ಗುಡ್ ಮಾರ್ನಿಂಗ್ ಪಂದುಲ್ಲೆರ್ ಅನಿಲನ್ನೇ. ಹಾಯ್ ಅನಿಲನ್ನ, ಚಾ ಪಂದಾಂಡೆ? ದಾದೆ ಸ್ಪೆಷಲ್ ಇನಿ ತಿನಿಯರ? ಲೈಕ್ ಡನ್ ಪಂದುಲ್ಲೆ. Thank you, thank you. ಬೊಕ್ಕ ವಿಶೇಷ ಪೂರ? ಚಾ ಪರಿಯರೆ ಎಣ್ಣೆ ಗೆಲ್ಲುದಿಲ್ಲ. ನಾನು ಪರಿಯ ಚಾ, ನೀರು ದೋಸೆ ನಮಗೆ ಇವತ್ತು. ನೀರು ದೋಸೆ. ನಿನ್ನಂದಕ್ಕೆ ಸರಿದೂಗೋ ಕಣ್ಣುಗಳಿಲ್ಲ. ನೀನು ಓಕೆ ಬಂದಿಲ್ಲ. ಎನ್ನಾಂಡು ದೋಸೆ ಬಂದಿಲ್ಲ ಅಂದೆ. ಇಲ್ಲ, ದೋಸೆನಾ? ದಾದ ದೋಸೆ? ಮಸಾಲೆ ದೋಸೆನಾ? ತುಪ್ಪ ದೋಸೆನಾ? ಓ, ದೋಸೆ. ಓಲ್ದಾರ? ಬೆಂಗಳೂರುಲ್ಲಾರಾ? ಸಾದ ದೋಸೆನಾ? Okay okay. ಸುಮ್ಮನೆ ಬಾಳಿಗೆ ನಿನ್ನಂದಕ್ಕೆ ಸರಿದೂಗೋ ಕಣ್ಣುಗಳಿಲ್ಲ. ಎಲ್ಲ ಯುಗಾದಿಯ ಇಚ್ಛತೆ ಎಂಕ್ಲೆಗ್. ಯುಗಾದಿ ನಮಕ್ ಅವಧಿ ಬಿಸು ಅತ್ತೆ. ಎಂಕ್ಲೆಗ್ ಆತ್ ಗೌಜಿ ಇಜ್ಜಿ ಈ ಸಲ. ಒವ್ಲ ಬಿಸಿಲ ಅವಳ ಆತ್ ಗೌಜಿ ಮಲ್ಪುಜೆ. ಒಂಜಿ ಮಲ್ಪೊಡತ ಒಂಜಿ ಮಲ್ಪುನ ಆತೆ. ಉಂದ ಓಲ ಈ ಸಲದ ಓಲ ಆತೊಂದು ಇಜ್ಜಿ, ಖುಷಿ ಇಜ್ಜಿ. ಅಂದೆ ಅಂದ ಯುಗಾದಿ ಗೌಜಿ ಅದೇ. ಅವಲ ಹೊಸ ವರ್ಷ ಅದೇ ಯುಗಾದಿ ಬಣ್ಣ ನಮ್ಮ ದಾಯೆನೆ ಎನ್ನ ಪೋಯಿತು ಮೇಟ್ ಎನ್ನ ಮೆಗ್ಗಿ ತೀರ್ಪೋಯಿನತೆ. ಇರೆ ಗೊತ್ತುಪ್ಪು, ಪೇಪರ್ ಪೂರ ಬೈದಿತ್ತದ. ಶಬರಿಮಲೆ ಪೋತಿನ ಪೋತಿನಪಗ ಅವಳ ಹಾರ್ಟ್ ಅಟ್ಯಾಕ್ ಆಯಿನ ಈಗ. ಈ ಸಲ ಓಲ ಆತ್ ಖುಷಿ ಇಜ್ಜಿ. ಮೇಟ್ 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 ಆಯ್ತು. ಫಸ್ಟ್ ತಿಂಗಳ, ಫಸ್ಟ್ ತಿಂಗಳ. ಒಂದೇ ಓಕೆ. ಹಾಂ, ಪನೊಂದುಲ್ಲೆರ್. ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಬಂದು ಕಮೆಂಟ್ ಮಾಡಿ. Hello, ಮಹಾ ಕ್ರಿಯೇಟಿವ್ ಬ್ಲಾಗ್ಸ್ ಅವರು ಬಂದರು. ಹಾಯ್ ಸಿಸ್ ಅಂತ ಹೇಳಿದ್ರೆ. Hi, hi, welcome to my live. Swathi logger ಅವರು ಬಂದರು. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸ್ವಾತಿ ಸಿಸ್, ಕಾಫಿ ಆ್ಯಂಡ್ ಏರ್ನ. Welcome to my live. ದಾದೇನಿ ಸ್ಪೆಷಲ್ ಬಂದಾರೆ? ಹೆಲೋ ಅಂತ ಹೇಳ್ತಿದ್ದಾರೆ ಮಹಾ ಕ್ರಿಯೇಟಿವ್ ಬ್ಲಾಗ್ಸ್ ಅವರು. ಹೆಲೋ, ನೀವು ನನಗೆ ಕನೆಕ್ಟ್ ಆಗೋದಿದ್ದರೆ ಕನೆಕ್ಟ್ ಆಗಿ, ಆಯಿತಾ? ಮಹಾ ಕ್ರಿಯೇಟಿವ್ ಬ್ಲಾಗ್ಸ್ ಅವರೇ, ನನ್ನ ಚಾನಲ್ಗೆ ಹೋಗಿ ಒಂದು ವೀಡಿಯೋಗೆ ಒಂದು ಕಮೆಂಟ್ ಮಾಡಿಬಿಡಿ. ಆಂಡ್ ನಾನು ಎನ್ನಾಂಡು ಸಿಸ್, ಇಂಕ್ ದೋಸೆನಿ, ನೀರು ದೋಸೆ ಹಿರೇದಾದೆ. ಸಪೋರ್ಟ್ ಮಾಡಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗೋದಿದ್ದರೆ ಕನೆಕ್ಟ್ ಆಗಿ. ಎಂಕ್ ಚಪಾತಿ ಅಂತ ಹೇಳ್ತಾ ಇದ್ದಾರೆ. ಅಂದೆ ಸಿಸ್, ಚಪಾತಿ. ಈ ನಮಗೆ ಏತ್ನೇ ಕ್ಲಾಸ್ ಸಿಸ್? ಸೂಪರ್ ಬಂದಿದೆ. Thank you. Swathi lover, ಎನ್ನ ಮಗೆ ಸಿಕ್ಸ್ತೆ. ಓಕೆ ಓಕೆ, ಎಕ್ಸಾಮ್ ಪುರಾಣೆ. ಎಸ್ ಆರ್ ಲಾಗ್ಸ್ ಬತ್ತೀರ, ಅನ್ನಿ ಬತ್ತೀರು. ಎಸ್ ಆರ್ ಅಣ್ಣ, ಎಂಚೊಲ್ಲರು? ಚಾ ಪರಿಯರ? ದಾದ ಸ್ಪೆಷಲ್ ಇನಿ? Welcome to my live. ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ, ಕನೆಕ್ಟ್ ಆಗಿ, ಚಾನಲ್ಗೆ ಹೋಗಿ ವೀಡಿಯೋಗೆ ಕಮೆಂಟ್ ಮಾಡಿ ಮತ್ತು ನಿಮಗೆ ರಿಟರ್ನ್ ಕೊಡ್ತಾರೆ ಅವರು. ಕಿರಣ್ ಕುಮಾರ್ ಹಿಂದೂ, roll number 5, present teacher. Yes, ಏನಪ್ಪ roll number 5? Thank you Kiran Kumar ಅವರೇ, ಲೈವಿಗೆ ಬಂದದಕ್ಕೆ. Sweet days, all days happy your life. Thank you supporting message ಹಾಕಿದ್ದಕ್ಕೆ. ನೋಡಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ. ಆ ಒಂದು ದಾದೆ ಒಂದಕ್ಕ ಹಾಂ ಆ ಒಂದು ಉಂಡೆ ಎಕ್ಸಾಮಾ? ಓಕೆ ಓಕೆ, ಎಸ್ ಆರ್ logs ನೋಡಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ, ಅವರ ವೀಡಿಯೋಗೆ ಹೋಗಿ ಕಮೆಂಟ್ ಮಾಡಿ, ರಿಟರ್ನ್ ಗಿಫ್ಟ್ ಕೊಡಿ. ಹ್ಯಾಪಿ ನ್ಯೂ ಇಯರ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಯುಗಾದಿ ಅಲ್ಲ ನಾಳೆ? Thank you, ನಿಮಗೆ ಕೂಡ. ಯುಗಾದಿ ಹೊಸ ವರ್ಷ ವರ್ಷ ಅಲ್ಲ? ನಿಮಗೆ ಕೂಡ ಹೊಸ ವರ್ಷದ ಶುಭಾಶಯಗಳು. ಎಲ್ಲರಿಗೂ ಕೂಡ ಯುಗಾದಿಯ ಶುಭಾಶಯಗಳು ಅಡ್ವಾನ್ಸ್ ಆಗಿ. ಎಸ್ ಆರ್ ಲಾಗ್ಸ್ ಸಪೋರ್ಟಿಂಗ್ ಮೆಸೇಜ್ ಉಲ್ಲೇರು. ದಾನೆ ಅನ್ನ ಪತೆರುಜರು? ದಾನೆ ಚಾ ಪರಿಯರ ಕೇಂಡೆ? ದಾಲ ಸುದ್ದಿಜ್ಜಿ. ನನ್ನ ಚಾ ಬರ್ರಕ್ಕೆ ನನ್ನ ಮೀನು ಬರೋದಿಲ್ಲ. ನಿಮ್ಮ ಲೈವ್ಗೆ ನಿಮಗೆ ಸ್ವಾಗತ ಕೋರುವ ಕಿರಣ್ ಕುಮಾರ್ ಇಂದು ಮ್ಯಾಂಗ್ಳೂರು. Thank you, thank you. ನನ್ನ ಲೈವ್ಗೆ ನನಗೆ ಸ್ವಾಗತ. Thank you. ನಾನು ನಿಮ್ಮನ್ನು ಸ್ವಾಗತ ಮಾಡಬೇಕು. Welcome to my live Kiran Kumar ಅವರೇ. ನನ್ನ ಲೈವಿಗೆ ಬಂದು ಇಲ್ಲಿ ಎಲ್ಲರಿಗೂ ಸಪೋರ್ಟ್ ಮಾಡುವುದಕ್ಕೆ, ನನಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ ತುಂಬ thank you. Tuluva ಇದು ಕಿರಣ್ ಕುಮಾರ್? ತುಳುವ ನೀವು? ಮ್ಯಾಂಗ್ಳೂರಾ? ಹೌದು, ಮ್ಯಾಂಗ್ಳೂರಲ್ಲಿ ತುಳು ಬರ್ತದಾ? ತುಳು ಬರ್ಪುಣೆ ಅಣ್ಣ. ಇಕ್ಕುಜಿ, ಲಕ್ಕುದುಜಿ. ದಾನೆ ಲಕ್ಕುದುಜಾರಿ ಅಣ್ಣ? ಬೊಕ್ಕ ವಿಶೇಷ ವಿಶೇಷ ದಾಲಿಜ್ಜಿ ಅಣ್ಣ, ವಿಶೇಷ ದಾಲಿಜ್ಜಿ. ವಿಶೇಷ ಈರ್ ಮನೆ ಪೂರ ಪನೋಡು. ಈರು ಪೊಸ ತೀರ್ ಬತ್ತೀನಿ ನಿಂಗಲ್ಲ ಇವಾಗ. ದಾದೆ ವಿಶೇಷ ಅಂತ ಪನೋಡು ಅಂದು ಬನದಲ್ಲಿ. ಲೇಟ್ ಆಗಲೇ ಬಲ್ಲ. ಇದು ಮೊಬೈಲ್ ಕೊಂತಲತ್ತೆ. ಕ್ರಸ್ಟಲಾಗ್ ಬತ್ತೆರ್. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್, ಲೈಕ್ ಪನೊಂದುಲ್ಲೆರ್. Thank you, thank you ಕ್ರಸ್ಟ ಸಿಸ್. ಚಾ ಪರಿಯರ? ಚಾ ಪರಿಯಾ? ಸೂಪರ್ ಪನೊಂದುಲ್ಲೆರ್. ಚಾ ಪರಂದೆ ಓಡೆ ಬತ್ತು ಕುಲ್ಲು. ಚಾ ಪರ್ತಾಂಡ್ 5 ಗಂಟೆ ಲಕ್ಕುಜಲ್ಲ, 5 ಗಂಟೆ ಲಕ್ಕದ ಇತ್ತೆ ಚಾ ಪರ್ದು ಬತ್ತೀನಿ. ಕ್ರಸ್ಟ sis, welcome to my live. ಚಾ ಅಂಡೆ ಸಿಸ್? ದಾದೆ ಸ್ಪೆಷಲ್ ಇನಿ? ಸೂಪರ್ ಪನೊಂದುಲ್ಲೆರ್, thank you. ತಿನ್ನರೆ ದಾದೆ ಸ್ಪೆಷಲ್? ನೀರು ದೋಸೆ, ಮಂಗಳೂರು ಸ್ಪೆಷಲ್ ನೀರು ದೋಸೆ. ನಿಂಗ್ಲಿ ಜೆತ್ತೊಂದು ಉಲ್ಲೆ. ಜೆಪ್ಲಿ ಜೆಪ್ಲಿ. ದಾನೇನಿ ಲಕ್ನ ಲೇಟ್? ಎಂಕ್ ಪದೆಂಗಿ. ಹಾಂ, ಎಂಕ್ ಕೋಡೆ ಪದೆಂಗಿ, ಕೋಡೆ ಮುರಣಿ ಪದೆಂಗಿ. ಎಂಕ್ ಯಾನ್ ಮುರಣಿ ಪದೆಂಗಿ ಮಲ್ತಿತ್ತೆ. ಏರ್ಲ ತಿನ್ಪುಜೆರ್ ಸಿಸ್ ಪದೆಂಗಿ. ಯಾನ್ ಯಾನ್ ಎನ್ನ ಮಲ್ಲ ಮಗೆ ಟಿಫಿನ್ ಕೊನ್ಪೆ ಅದೇ. ಬೊಕ ಇಂಚ ಇಲ್ಲಡ್ ತಿನ್ಪುಜೆ. ಎಲ್ಯ ಮಗೆ ಪಂಡಿನಿ, ಅದು ಪದೆಂಗಿ ಬೊಡ್ಚಮ್ಮ ಎಂಕ್, ಅಂಚ ಪನ್ಪೆ. ಸೂಪರ್ ಸಪೋರ್ಟಿಂಗ್ ಮೆಸೇಜ್ ಉಲ್ಲೆರ್. ಎಸ್ ಆರ್ ಲಾಗ್ಲ ಬೊಕ ಕ್ಲಾಸ್. Thank you. Kiran ಕುಮಾರಿ, ಈರ್ನ ಇಲ್ಲ್ ರೋಡ್ ಸೈಡ್ ಉಂಡು ಅಂದಂದು ಸೌಂಡ್ ಕೇಂಡದೆ ಗಾಡಿದ ಪೂರ. ರೋಡ್ ಸೈಡ್ ಉಂಡು. ಓಡೇ ಪೋದು ಯಾನ್ ಕುಲ್ಲುಂಡಲ ಅವು ಅವು ಬುಡ್ಪುಜಿ ಗಾಡಿದ ಸೌಂಡ್. ದಾಯೆ ಪಂಡ ಅವು ಗಾಡಿ 24 ಅವರ್ಸ್ ಪೋವೊಂದೆ ಇಪ್ಪುಡತೆ. ಅಂಚ ಕೈತಲೆ ಉಂಡು, ರೋಡ್ ಸೈಡ್ ಉಂಡು. ಯಾನ್ ವಾ ಸೈಡ್ ಪೋಂಡು ಪಾತೆರ್ಂಡಲ ಅವು ಶಬ್ದ ಬರ್ಪುಂಡೆ. ಸೂಪರ್, ನೈಸ್, ಬೆಸ್ಟ್ ಪನೊಂದುಲ್ಲೆರ್. ಶಬ್ದ ಮಸ್ತ್ ಜೋರುಂಡು ಅದೇ ಪಿದಯ್ದ. ಸುಮ್ಮನೆ. Best, nice, super. Warning board ಪಾಡ್ಲೆ live ಮಲ್ಪುನಗ. ಅಯ್ಯೋ, ಏನಂದ್ ವಾರ್ನಿಂಗ್ ಬೋರ್ಡ್ ಪಾಡ್ನೆ? ಏನಂದ್ ದೀವೆರ್ ಅಕುಲು? ಅಕುಲು ಪೂರ ಎನ್ನ ಇಲ್ಲಡೆ ಬತ್ತ್ ಕುಲ್ಲೆರ್ ಮಾತೆರ್ಲ. ಈ ಪೊಂಜೊವು ಎಂಚಿನ? ಸೂಪರ್ ಪನೊಂದುಲ್ಲೆರ್. ಇತ್ತೆ ಜಾಸ್ತಿ ಶೋ ಸ್ಕೂಲ್ ಪೋಪಿನ ಗಾಡಿ ಪೂರ ಜಾಸ್ತಿ ಅತೆ. ಕಾಂಡೆದ ಪೊರ್ತು ಜಾಸ್ತಿ ಸೌಂಡ್. ಸೂಪರ್ ಪನೊಂದುಲ್ಲೆರ್. ಏರ್ಲ ಬೈಜೆರ್ ಅಂದಕ್ಕ, ಏರ್ಲ ಬೈಜೆರ್. ಪೂರ ಪೋ ಬತ್ತಿನಕುಲು ಪೂರ ಪೋವೊಂದುಲ್ಲೆರ್. ಮನೆ ಆನ್ಲ ಇಲ್ಲ ರೆಡಿ ಜನ ಆಪಡಂದ್. ಸೂಪರ್, ಸೂಪರ್ ಪನೊಂದುಲ್ಲೆರ್. ಇಲ್ಲಿ ಇಲ್ಲಿ ವೈಟ್ ಇದ್ದಾರೆ, ಮ್ಯೂಟ್ ಓಡಿಸಿ ಕಾರಿಗೆ ಬಂದೆ. ಇಲ್ಲೇ ವೈಟ್ ಇದ್ದಾರೆ, ಮ್ಯೂಟ್ ಗಾಡಿ ಓಡಿಸಿ ಕರಿಗೆ ಬಂದು ಬರಲೇ ಬರಲೇ. ಅಂಚ ಬರೇಕ ಬರೇಕ. ಏರ್ ಓದ್ವೇರು ಗಾಡಿಡ್ ಪೋಯಿನ ಅಕುಲು. ಅಂಚ ಅಕುಲು ಹೋದ್ರ ಹೋದರೆ ಅಕ್ಲೆ ಪುರ್ಸೊತ್ತು ಪೋಪಿನೆಡ್. ಎನ್ನ ಅಂಚೆನೆ ವೀಡಿಯೋಗ್ ವಾಯ್ಸ್ ಕೊರ್ನಗ ಗಾಡಿ ಹಾರ್ನ್ ಅಂದ್ ಯಾನ್ಲ ಅಂಚೆನೆ. ವೀಡಿಯೋಗ್ಲ ಬಾರಿ ಬಂಗ ಆಪುಂಡು ವಾಯ್ಸ್ ಕೊರ್ರೆ. ಪೂರ ಬಾಕಿಲ್ ಪೂರ ಬಂದ್ ಮಲ್ತುದು ಅನೆ ಇಂಚ ಇಂಚ ಒಂದು ಕೇಂಡಿ ಒಂದು ವಾಯ್ಸ್ ಪೂರ. ಅವು ಹಾರ್ನ್ದ ಏತ್ ಸಲ ಯಾನ್ ವಾಯ್ಸ್ ಕೊರ್ಪಿನ ಅಂದಂದು ಎಂಕುಲು ಅಂಚೆನೆ ವಾಯ್ಸ್ ಕೊರ್ನ ಮಸ್ತ್ ಬಂಗ ಬಕ ಬಕ ಪೋದು ಪೋದು ಲಾಸ್ಟಿಗೆ ಎನ್ನ ವೀಡಿಯೋ ಓಲೋ ಓಲು ಆಪಿ ಗೊತ್ತುಂಡೆ. ಸೆ ಒಂದು ಎಡಿಟಿಂಗ್ ಮಲ್ಪೆತೆ ಅಪಗ ಬಕ ಅವು ಸರಿಕಟ್ ಬರ್ಪಿನಿ ಇಜ್ಜಿ. ತೂನ ಬೊಕ್ಕ ಒಂದು ಆಪುಂಡು ಶೇ ಒರ ಅಪ್ಲೋಡ್ ಮಲ್ತಾಗ ಬೊಕ ಮಂಡೆ ಬೆಚ್ಚ ಆಪುಂಡು ಶೇ ಇಂಚ ಆಂಡತ್ತಂದು. ಅವು ವಾಯ್ಸ್ ಕೊರ್ದು ಕೊರ್ದು ಆನಗ ಮೂಲು ಇಂಚ ಸೆಟ್ಟಿಂಗ್ ಮಲ್ದಿರೆ ಪೂರ ಪೋಪುಂಡು, ಅಂಚ ಆಪುಂಡು. ಈರಲ್ಲ ರೋಡ್ ಸೈಡೇ ಇಲ್ಲಿ ಫಸ್ಟ್ ಸಿಸ್ನಲ್ಲ. ಎಂಗ್ಲೇ ಮೂಲು ಮಸ್ತ್ ಗಾಡಿ ಕೊಡ್ತೀನಿ, ಮಸ್ತ್ ಮಸ್ತ್. ನಾಳೆ ತೂಲೆ ಕಜಾವ್ದ ಗಾಡಿ ಬರ್ತದಿತ್ತೆ ಅವ ಗೊತ್ತಾಪುಂಡು. ಒಂಜೊಂಜಿ ಒಂಜಿ ಗಾಡಿ ಬರೊಂದಿಪ್ಪು. ಕ್ರಸ್ಟಾಸಿಸ್ ಅವರೇ, ನಿಮ್ಮ ಲೈವ್ ಟೈಮ್ ಪ್ಲೀಸ್ ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಕ್ರಸ್ಟಾಸಿಸ್ ಲೈವ್ ಟೈಮ್ ಪನೋಡ್ಗೆ ಆರ್ನ ಮೋನೋ ಚಾನಲ್ ಕ್ರಸ್ಟಾಸಿಸ್ನ. ಆ ರೀತಿ ಅಪರೂಪ ಪೂರ ಲೈವ್ ಮಲ್ಪೇರು ಇತ್ತೆ ಪನ್ಪೇರು ತೂಲೆ. ಲೈವ್ ಮಲ್ಪೇಟ ಪನ್ಪೇರು ಆಯ್ತೆ. ದುಮ್ಮಣ ದಿನೋಲ ಮಲ್ತೊಂದಿತ್ತೆರ್ ಲೈವ್. ಕಿರಣ್ ಬ್ರೋ, ನನ್ನ ಲೈವ್ ಇಲ್ಲ, ಯಾವಾಗಲಾದರೂ ಒಮ್ಮೆ ಮಾಡ್ತೇನೆ ಅಷ್ಟೇ ಅಂತ ಹೇಳಿ ನಾನು ಪನ್ನೆ. ಅಕ್ಕನ ಲೈವ್ ಇಜ್ಜಿ, ಆರು ಮಲ್ಪೇರು ಏಪಂಡ ದಿನ ಮಲ್ಪೇರು. ದುಮ್ಮಣ ದಿನೋಲ ಮಲ್ತೊಂದಿತ್ತೆರ್ ಲೈವ್. ನನ್ನದು ಮೋನೋ ಚಾನಲ್ ಆನ ಮೋನೋ ಚಾನಲ್, ನನ್ನ ಚಾನಲ್ ಮೋನೋ ಆತನ. ಕಿರಣ್ ಬ್ರೋ, ಇರೆಗ್ ತುಳು ಬರ್ಪುಜಿ, ಬರ್ಪುನತೆ? ಕಜವ್ದ ಗಾಡಿ ಬಿಗಿಲ್ ಪಾಡುನಿ ಎಂಕಲ್ನಲ್ಪ. ಎಂಕಲ್ನಲ್ಪ ಬಿಗಿಲ್ ಪಾಡುಜಿ ಸಿಸ್, ಎಂಕಲ್ನಲ್ಪ ಹಾರ್ನ್ ಪಾಡುಜಿ. ಬಿಗಿಲ್ ಪಾಡೋದು ಬರ್ಪುಜಿ ಎಂಕಲ್ನಲ್ಪ. ಎಂಕಲ್ನಲ್ಪ ಹಾರ್ನ್ ಪಾಡೋದು ಬರ್ಪುಜಿ. ಚೂರು ಪೊರ್ತಾಂಡಲ ಉಂತುಜೆರ್ ಅಕುಲು. ಮಿತ್ತ್ ತಿರ್ತ್ ಬನ್ನಗ ಒರ ಪೋದಾಪುಂಡು. ಒರ ಪದ್ಯ ದೀವೊಂದು ಬರ್ಪೆರ್ ಅಕುಲು. ನೋಟಿಫಿಕೇಶನ್ ಆನ್ ಇದೆ ನನ್ನ ಚಾನಲ್ದು. ನಿಮ್ಮ ನೀವು ನೋಟಿಫಿಕೇಶನ್ ಆನ್ ಇಡಿ ನನ್ನ ಚಾನಲ್ದು ಅಂತ ಹೇಳ್ತಾ ಇದ್ದಾರೆ ಕ್ರಸ್ಟಸಿಸ್. ನೋಟಿಫಿಕೇಶನ್ ಆನ್ ದೀಲೆ ಅರ್ನ ಚಾನಲ್ದ. ಬೆಲ್ ಬಟನ್ ಒತ್ಲೆ, ಆಲ್ ಕೊರ್ಲೆ. ನನ್ನ ಚಾನಲ್ ಪೋದು ಅರೆನ ವೀಡಿಯೋ ಕಮೆಂಟ್ ಪಾಡ್ದು ಬೆಲ್ ಬಟನ್ ಒತ್ತುದು ಆಲ್ ಕೊರ್ಲೆ. ಅಪಗ ಅರ್ನ ಅದಾದ ಲೈವ್ ಮಲ್ತಾಗ ನೋಟಿಫಿಕೇಶನ್ ಬರ್ಪುಂಡು. ಲಿಫ್ಟ್ ಡನ್ ಕ್ರಸ್ತನವಾಗ ಅಂತ ಹೇಳ್ತಾ ಇದ್ದಾರೆ. ಬೆಲ್ ಬಟನ್ ಒತ್ತಿಯರತೆ, ಬೆಲ್ ಬಟನ್ ಒತ್ತುದು ಆಲ್ ಕೊರೋಡು. ಅಪಗಾರು ದಾದ ಲೈವ್ ಮಲ್ತೆರ ವೀಡಿಯೋ ಪಡೆದು ಪೂರ ನೋಟಿಫಿಕೇಶನ್ ಬರ್ಪುಂಡು ಅವೇ. ಓಕೆ, ವೆಯ್ಟ್ ಮಾಡಿ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಕೊಡ್ತಾರೆ, ಕ್ರಸ್ಟಸಿಸ್ ಕೊಡ್ತಾರೆ ಆಯ್ತಾ. ಕಿರಣ್ ಕಿರಣ್ ಬ್ರೋ ಅವರು ಕೊಡ್ತಾರೆ. ಅವರು ಆ ವಿಡಿಯೋ ನೋಡಿ ಕೊಡ್ತಾರೆ ನಿಮ್ಮದು. ಓಕೆ, ಲೈವ್ ಓನರ್, ನಮಸ್ತೆ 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 ಕಿರಣ್ ಅವರೇ, ನಮಸ್ತೆ. ಲೈವ್ ಓನರ್ ಉಳ್ಳತೆ. ಬೊಕ್ಕ ಎನ್ನ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಅಂದಂದು. ಅಕ್ಕನ ಮೋನೋ ಚಾನಲ್ ಅದ. ಅಂಚ ಮಾತೆಲ್ಲ ವೀಡಿಯೋ ಫುಲ್ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಅಕ್ಕಗ್. ರಸ್ತ ಸಿಸ್ನ ವೀಡಿಯೋ ಮಾತೆಲ್ಲ ತೂಪುನ ಫುಲ್ ತೂದು ಸಪೋರ್ಟ್ ಮಲ್ಪಲೆ ಅವೆ. ಸ್ವಾತಿ ವ್ಲಾಗರ್ ಸೂಪರ್ ಪನೊಂದುಲ್ಲೆರ್. ಆಂಡ ಸಿಸ್ ಕನೆಕ್ಟ್ ಆಯೆರೆ ಮಾತೆರ್ಗ್ಲ. ಸ್ವಾತಿ ಸಿಸ್ನ ಸೋಕ್ ವ್ಲಾಗ್ ಮಲ್ಪುವೆರ್. ಎಂಕ್ ಲಾಯ್ಕ್ ಆಂಡ್ ಸ್ವಾತಿ ಸಿಸ್ನ ವ್ಲಾಗ್ಲ ಶೋಕ್ ಆಂಡ್. ಓಕೆ, ಕಷ್ಟ ಪನೊಂದುಲ್ಲೆರ್ ಕಿರಣ್ ಬ್ರೋ. ಏರ್ನ ಊರು ಓಲು ಕೇನೊಂದುಲ್ಲೆರ್. ಕಿರಣ್ ಬ್ರೋ, ಈರ್ನ ಊರು ಓಲು ಪನ್ಲೆ. ಯಾನ್ಲ ಕಡೆ ಕೇನ್ಯೆ ಪಂತುಜೆರ್ ದಾಲ. ಓಕೆ, ಕಷ್ಟ ಪನೊಂದುಲ್ಲೆರ್. ಓಕೆ, ಪನೊಂದುಲ್ಲೆರ್ ಕಿರಣ್ ಬ್ರೋ, ಈರ್ನ ಊರು ಓಲು ಪನ್ಲೆ. ಕುಡ್ಲದಾರಂದ್ ಗೊತ್ತಾಪುಂಡು. ಬರುವ ಹರಿಗಳು. ಎಂಕ್ ಕಮೆಂಟ್ ಬರೋಂದಿಜ್ಜಿ, ಪಾಡೊಂದುಲ್ಲಾರ ಅಥವಾ ಎಂಕೆ ಬರೋಂದಿಜ್ಜ ಗೊತ್ತಾಪುಜಿ. ಹಾಂ, ಬರ್ತೇನೆ ಬರ್ತೇನೆ. ಓಕೆ, ಫಸ್ಟ್ ಸೂಪರ್ ಪನೊಂದುಲ್ಲೆರ್ ಸಿಸ್. ಈರ್ನ ಮೊಬೈಲ್ ಇಂಚೆನೆ ಇಂಚಿ ಕನಲೆ ಮಾತ ಎರೆಡ ಪಾತೆರ್ನು ಅಂದ್ ಗೊತ್ತಾಪುಜಿ ಅಂದೆ. ಓ ದೇವ. ಕೊಲ್ನಾಡು ಮುಲ್ಕಿ ಕೇಂಡೆ ಎತ್ತೆ ಕೇಂಡೆ. ಯಾನ್ ಜೋರು ಪಾತೆರ್ವೆ, ಅಂಚ ಮಸ್ತ್ ಜೋರು ಪಾತೆರ್ವೆ. ಎನ್ನ ಇಡೀ ಊರು ಕೇಂಡು ವಾಯ್ಸ್. ಕೊಲ್ನಾಡು ಮುಲ್ಕಿ ಸೂಪರ್ ಬೆಸ್ಟ್ ಪನೊಂದುಲ್ಲೆರ್. ಯಾನ್ ಮೂಲು ಮಾತ್ರ ಚೂರು ಮೆಲ್ಲ ಪಾತೆರುಂಡು. ಇಜ್ಜಿಂಡ ಬೊಬ್ಬೆ, ಎಂಚಿನ ಬೊಬ್ಬೆ ಗೊತ್ತಿನ ಕೇನು. ಮೈಕ್ ಬೊರ್ಚೆಂಗ್ಲೆ ಪಾತೆರ್ನಾಂಡ. ಎಸ್ ಆರ್ ಲಾಗ್ ಸ್ಟಾರ್ ಸಪೋರ್ಟಿಂಗ್ ಮೆಸೇಜ್. Thank you. ದಾದೆಂಡ, ಚಾ ಪರಿಯರ? ಮೀದಾಂಡ ಚಾ ಪರಿಯರ? ಎಂಜಿನ ಮಲ್ತೊಂದುಲ್ಲರ್? ಶಾಪು ಪೋಯರೆಜ್ಜೇನಿ? ಸೂಪರ್ ಪನೊಂದುಲ್ಲೆರ್. ಇಜ್ಜಿ, ರಜೆನೇ ನೀ ಅವ್ವೇ ಲೇಟ್ ಲಾಕದಿನತೆ. ಪೋಪೆ ಕುಡ ಪನ್ಪರ್ ಪೋಪೆ. ಚಾ ಪತ್ತುಜರ್, ಶಾಪು ಪೋಪರ್ ಅಂಚ. ಓಕೆ, ಸೂಪರ್ ಪನೊಂದುಲ್ಲೆರ್. ಕಿರಣ್ ಬ್ರೋ ಪೋಯರಾ, ಉಲ್ಲರಾ? ಕೊಲ್ನಾಡು ಮುಲ್ಕಿ, ಕೊಲ್ನಾಡು, ಕಾರ್ನಾಡು, ಕೊಳ್ನಾಡು, ಕಿನ್ನಿಗೋಳಿ, ಪಕ್ಷಿಕೆರೆ, ಅಂಚಿಪುರ ಅದೇ ಪಂಜ ಕೆಲವು ಉಂಡು. ಪೋಪೆ ಪನೊಂದುಲ್ಲೆರ್. ಅಂಗಡಿಗ್ ಪೋದು ಒಂಜಿ ಶರ್ಟ್ ಪೊಲ್ಲೊಡು ಅಂದಂದ್. ಪೊಲ್ಲೆ ಪೊಲ್ಲೆ, ಒಂಜಿ ಶರ್ಟ್ ಪ್ಯಾಂಟ್ ಪೂರ ಪೊಲ್ಲೆ. ಯುಗಾದಿ ಅತೆ ಎಲ್ಲೆ. ಯುಗಾದಿ ಗೌಜಿ ಉಂಡೆಲ್ಲೆ. ಯುಗ ಯುಗಾದಿ ಕಳೆದರೂ ಯುಗಾದಿ ಮರಳಿ ಬರುತ್ತಿದೆ. ಹೊಸ ವರುಷಕ್ಕೆ ಹೊಸ ಹರುಷವ ಹೊಸತು ಹೊಸತು ತರುತ್ತಿದೆ. ಯುಗ ಯುಗಾದಿ ಕಳೆದರೂ ಯುಗಾದಿ ಮರಳಿ ಬರುತ್ತಿದೆ. ಅಂಗಡಿಗೆ ಪೋದು ಒಂಜಿ ನೈಸ್ ಇಜ್ಜಿ. ಗೌಜಿ ಇಜ್ಜ ದಾನೆ ಬಿಸುಕ. ಎನ್ನ ಚಾನಲ್ ನೇಮ್ದು ಉಜಾಲ ಪಾಡಿನೆ. ಎನ್ನ ಚಾನಲ್ ನೇಮಿಗೆ ಉಜಾಲ ಪಾಡಿನೆಕ್ thank you. ಅರ್ಥ ಆಯಿಜಿ ಎಂಕ್ ದಾದಂದು ಮೆಸೇಜ್ ಉಂದು. ಯಾನ್ ಓಲು ಉಜಾಲ ಪಾಡಿಯೆ? ಯಾನ್ ಕೋಟ್ಯಾಧಿಪತಿ, ಯಾನ್ ಕೋಟ್ಯಾಧಿಪತಿ, ಕೋಟ್ಯಾಧಿಪತಿಯಾ? ಅಪ್ಪೆಗೆ ನಾನು ದಾದೆನ್ನ ಅರ್ಥ ಆಯ್ಜಿಂಕ್ ಎಸ್ ಆರ್ ಲಾಗ್ ದಾದೆ ಕೋಟ್ಯಾಧಿಪತಿ ಇರು. ಹಾಯ್ ಅಕ್ಕ ಪನೊಂದುಲ್ಲಲ್ ಸಂಧ್ಯಾ. ಹಾಂ ಹಾಂ, thank you, thank you. ಐಕಾ blue ಕೊರ್ನಿಕ. Okay okay. Kiran Kumar ಅವರು ಬ್ಲೂ ಅಂತ ಹೇಳ್ತಿದ್ದಾರೆ ನೋಡಿ. ಸಂಧ್ಯಾ ಸಿಸ್ ಬಂದರು. ಸಂಧ್ಯಾ ಸಿಸ್, ಹಾಯ್. ಚಾ ಪರಿಯಾರ ಅಂತ ಕೇನೊಂದುಲ್ಲೆರ್ ಕ್ರಸ್ಟರ್ ಸಿಸ್. ಸಂಧ್ಯಾ, ಕ್ರಸ್ಟರ್ ಸಿಸ್ ಕೇನೊಂದುಲ್ಲೆರ್ ಚಾ ಪರಿಯನಗೆ. ಮೇರ್ ಪೊಸತ್ ಕಿರಣ್ ಕುಮಾರ್ ಉಲ್ಲೆರ್. ಅರೆ ಕನೆಕ್ಟ್ ಆಯಿರತ್ನ ಕನೆಕ್ಟ್ ಆಲ, ಕನೆಕ್ಟ್ ಆದ ಬೊಕ್ಕ ಏರ್ ಬೊಕ್ಕ ಹೆಸರು ಕನೆಕ್ಟ್ ಆತದ. ಈ ಕ್ರಸ್ಟರ್ ಸಿಸ್ಗೆ ಆತ, ಬೊಕ್ಕ ಸ್ವಾತಿ ಸಿಸ್ಗೆ ಆತ. ಮೇರುಲೆ ನಮ್ಮ ಪೊಸತಿನಿ ಪೊಸತ್ ಬೈದಿನಿ. ಕಿರಣ್ ಕುಮಾರ್ ಅರೆಗ್ ಕನೆಕ್ಟ್ ಆಲವ. ಕ್ರಸ್ಟಾ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಲೈಕ್ ಡನ್ ಪನೊಂದುಲ್ಲೆರ್. ಸಂದೇಶ್, thank you. ಚಾ ಆಂಡ್ ಇರೆನ ಆಂಡೆ ಸಂದೇಶ್. ಜೋಕುಲೆ ಶಾಲೆ ಕಡಪುದ ಕಡಪುಡ್ದಾಂಡ ಪೋದು ಬತ್ತಾನೆ ಶಾಲೆಗೆ. ದಾದೆ ತಿಂಡಿ ಕೇನೊಂದುಲ್ಲೆರ್ ಏರೆ? ಕ್ರಸ್ಟಸಿಸ್, ಕ್ರಸ್ಟಸಿಸ್ ಪದೆಂಗಿಗೆ. ಎಂಕ್ ದೋಸೆ. ಕ್ರಸ್ಟಸಿಸ್ ಪನ್ಪೇರು ಪದೆಂಗಿ ತುಲ. ಸ್ಪೆಷಲ್ ಇವತ್ತಿನ ತಿಂಡಿ ಪದೆಂಗಿ ಬಾವೆ ಬೈ. ಹಾಂ, ಆರ್ಲೆ ತೊಂಬೋಯರ ಜೋಕ್ಲೇನು. ಸರಿ ಸರಿ, ಅವ ಅವ. ಸಂಧ್ಯಾ ಅವರೇ, ಆಲ್ರೆಡಿ ಕನೆಕ್ಟ್ ಆಗಿರುವೆ ನಿಮಗೆ. ಸಂಧ್ಯಾ, ಕಿರಣ್ ಕುಮಾರ್, ಕಿರಣ್ ಬ್ರೋ ಆಲ್ರೆಡಿ ಕನೆಕ್ಟ್ ಆತಿರ್ಗೆ ನಿಕ್ ತೂಲ. ಬಕ್ಕ ಈಲ ಕನೆಕ್ಟ್ ಆತ. ಈರ್ ಕನೆಕ್ಟ್ ಅಲ್ಲ ಆಪಲ್ ವೀಡಿಯೋ ಇತ್ತಿಲ್ಲ, ವೀಡಿಯೋದ ಮೆಸೇಜ್ ಇತ್ತಿಲ್ಲ. ಹಾಂ, ನನ್ನ ಆಪರ. ಈರ್ ನನ್ನ ಕೋಟ್ಯಾಧಿಪತಿ ಆಪರ ಜ್ಯೋತಿಷ್ಯದಾರ್ ಪಂತೆರ. ಓ ಆವ್, ಎಡ್ಡೆ ಆಂಡ ಚೆನ್ನ. ನಮಕ್ ವೈಟ್ಲಿ ಬೊರ್ಚಿ ಕೋಟ್ಯಾಧಿಪತಿ ಆಂಡ ಅದೇ. ಮಲ್ಲಿಜಿ ಏರ್ನ ನಸಿಬಿಡ್ದು ದಾದ ಏರೇ ಗೊತ್ತತಿ ಪಂಟೆ ಆಪುಜಿ. ಕೋಟ್ಯಾಧಿಪತಿ ಅವೆಲ್ಲ ಚಾನ್ಸ್ ಉಂಡು ಆವಡ್ ಅತಿ ಆರ್ಲಿ. ಇಲ್ಲಿ ಒಂದು ಕೋಟ್ಯಾಧಿಪತಿ ಅಲ್ಲಿ. ಪವರ್ ಸ್ಟಾರ್ ಲಾಗ್ಸ್ ಅವರು ಬಂದರು. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಪವರ್ ಸ್ಟಾರ್ ಅವರೇ. ಈ ಬಾಬು ಈ ರೋಡೆ ಬರ್ತೀನಿ ಕುಚ್ಚಿಗೆ ಬೋಲು. ಈ ರೋಡೆ ಕೊಚ್ಚಿ ಚಂಡಿಂಡಿ ಬಾಬಾ ಒಂದಾದಾಯಿನಿ ಪ್ಯಾಡ್ ಉಂದಾಂಡೆ ಪೇಪರ್ಸ ಒಂದು ದಾದಲ್ಲ ಅಕ್ಕೊಂದು ಸೀರೆ ಇಡೀ ಬೈದಿನ ಅಮ್ಮಲ್ಲ ನಿನ್ನ ಕೋಪನೆ ತಿತ್ತು ಬಿಸ್ಕಿಟ್ ತಿಂದು ಬಲ್ಲೆ ಪೋದು. ಇವಾಗ ಮೂರು ಫುಲ್ವಾರ ಚಳಿ ಆಪುಂಡು ಪಿದೆ ಇಡು ಲೆಪ್ಪಿತ್ತೆ. ಪೋ ಲಕ್ಷಿನ ಅಂಗಿ ಕಾನ ಒಂಜಿ ಪೋ. ಲಕ್ಷಿನ ಅಂಗಿ ಬತ್ತಾನ ಆಪುಣ ಟಬ್ಬು ಟಬ್ಬುಡು ಉಂಡವಳು ಕನ್ಪನಾ. ಸಂಧ್ಯಾ ಬಾಲೆ ಬೈತಿದ್ದೀಡಿ ಫುಲ್ಲು ಚಂಡಿ ಅತಿ. ಅವರೇ ನಮಸ್ತೆ. ಮಗು ಅವರೇ ನಮಸ್ತೆ, thank you. Mobile mobile ಜ್ಯೋತಿಷ್ ಬಲ್ಯ. ಹಾಂ, ಓಕೆ ಓಕೆ. ಪವರ್ ಸ್ಟಾರ್ ಹೋದ್ರ? ಪವರ್ ಸ್ಟಾರ್ ಅವರೇ, welcome to my live. ಮಗು ಅವರ್ ಮಗು ಅವರೇ ನಮಸ್ತೆ. ಮಗು ಒಳಗೆ ಹೋಯ್ತು ಈಗ. ಓಕೆ, ಬಾಯ್ ಸಿಸ್. ಆವು ಸಿಸ್, ಈ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ. Thank you so much. Bye all ಪನೊಂದುಲ್ಲೇರು ಸಿಸ್. ಬಾಯ್ ಬಾಯ್ ಆಲ್ ಪನೊಂದುಲ್ಲೆ. ಮಾತೆಲ್ಲ ಬಾಯ್ ಪನೊಂದುಲ್ಲೇರು. ಫಸ್ಟ್ ಸಿಸ್ ಮಾತೆಲ್ಲ ಬಾಯ್ ಮಲ್ಪಲೆ ಸಿಸ್ಗೆ. ಬರ್ಪೈತೆ ನಂಗೆ ಬಾಲೆ ಪೋತು. मैंने भी नहीं खाया। चलो, बाकी खाएंगे। गॉड चीज। ಅಣ್ಣನ ಕುಲ್ಲವಾ, ಅಣ್ಣನ ಕುಲ್ಲೆ ಬಟ್ ಅಮ್ಮ ಬರ್ಪಲ್ಲೆ ತುಂಬಾರೆ. ಬಾಯ್ ಕ್ರಸ್ಟ ಸಿಸ್. ಓಕೆ, ಬಾಯ್ ಪನೊಂದುಲ್ಲೆ. ಕ್ರಸ್ಟ ಅಕ್ಕ, ಬಾಯ್ ಬಾಯ್ ಪನೊಂದುಲ್ಲೆ. ಸಂಜಯ್ ಸಿಸ್, ಲೈವ್ ಓನರ್ ಇನ್ನ ಲೈವ್ ಟೈಮ್ ಪ್ಲೀಸ್ ಪನ್ಲೆ. ಅಯ್ಯೋ, ಎನ್ನ ಉಂದಿ ಲೈವ್ ಒಂದು ಏತ್ ಗಂಟೆ ಗೊತ್ತಿಲ್ಲ. ಒಂಜಿ ಎಣ್ಮ ಗಂಟೆ ಚೂರು ಎಣ್ಮಚ್ಚು ಗಂಟೆ ಅಂಚಿಂಚ ಆಪುಂಡು. ಎಣ್ಮ ಎಣ್ಮ ಕಾಲ ಆಪುಂಡು. ಬೊಕ್ಕ ಒಂಜಿ ಗಂಟೆದ ಎಣ್ಮ ಕಲೆದ ಒರ್ಂಬ ಕಾಲ ಅಂಚ, ಒರ್ಂಬರೆ ಅಂಚ ಆತೆ. ಬೊಕ್ಕ ಬಯ್ಯಡ್ ಐನರೆಗ್, 5 ಗಂಟೆಗೆ ಇದ್ದಿನ ಐನರೆಗ್ ಸ್ಟಾರ್ಟ್ ಆಪುಂಡು. ಒಂಜಿ ಗಂಟೆ ಅವಲ. ಏಪ ಸ್ಟಾರ್ಟ್? ಐನರೆಗ್ ಸ್ಟಾರ್ಟ್ ಮಲ್ತೆರೆ ಆಜರೆ, 5 ಗಂಟೆ ಸ್ಟಾರ್ಟ್ ಮಲ್ತೆರೆ 5 ಗಂಟೆ ಆತೆ. ಈರ್ ಲೈವ್ ಮಲ್ಪೋರೆ ಕಿರಣ್ ಬ್ರೋ. ಲೈವ್ ಮಲ್ಪುಣ ಪಲ್ನೆ. ಎಂಕ್ಲೆಲ್ಲ ಎಂಗುಲ ನೋಟಿಫಿಕೇಶನ್ ಬತ್ತಿ ಕೂಡಲೇ ರಪ್ಪ ಬರ್ಪ. ಯಾನೀರೆ ಕೋಡದೆ ಕನೆಕ್ಟ್ ಆಯ್ನಿ. ಜಗದಂಬ. ನೂಲು ನೂಲು ದಕ್ಕೆರಿಜ್ಜಿ ಬಾಬಾ ನೂಲು ಅವೇ ಒಂದು ಅಣ್ಣೆ ಪಾಡ್ಬಾಯಿನ ಇದೆಲ್ಲ. ಈ ಚಾ ಬರ್ಪಿದ್ದಾರೆ. ಇದು ಪೋದು ಬಿಕ್ಕಿದ್ದೇನು ಬಲೆ ಪೋಲಿ. ಅಮ್ಮ ಬಿಕ್ಕಿಡ್ ಕೊರ್ಪಲ್ ಪೋಲಿ. ಬೊಕ್ಕ ಅಮ್ಮ ಬೇಲೆ ಬರಡು. ಬೊಕ್ಕ ಬಿಕ್ಕಿಡ್ ಬಲೆ ಪೋಲಿ. ಒಡೆ ಒಪ್ಪ ಈ ತೂಪೆ ಪನೊಂದುಲ್ಲೆರ್. ಲೈವ್ ಮಲ್ಪುವರೆ ಇರು. ಏ ಬಾಬಾ, ನಿಲ್ಕೊಚ್ಚಿಯಪ್ಪ, ಅಲ್ಪ ನಿಲ್ಕೊಚ್ಚಿ. ಇಜ್ಜೋಲ ನೂಲು ನೂಲು ಓಲ್ ಬಾಡಿಯ ನೂಲು ಎಲ್ಲಿಟ್ಟು? ಹಾಂ, ಮೂಲು ಕುಲ್ಲೆ ನೊಟ್ಟುಗು. ಇತ್ತೆ ಲೈವ್ ಆವೊಂದುಂಡು. ಮೂಲು ಮೂಲು ಬೊಬ್ಬೆ ಬಾಡ್ರೆ ಇಜ್ಜಿತ್ತೆ. ಒಂಜಿ ಪದ್ಯ ಬಂತು. ಒಂಜಿ ಲೈವ್ ಒಂಜಿ ಪದ್ಯ ಬಾಣ, ಪದ್ಯ ಬಾಣ. ಬಾಲೇಶಕ್ಕೆ ಪಲ್ಲೆ. ಆ ವಿತ್ತಲ ವಿತ್ತಲ ಪಲ್ಲೆ, ಆ ಪಲ್ಲೆ. ವಿಠಲ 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 ಪಾಂಡುರಂಗ ವಿಠಲ. ತೂಪೆ ಪನೊಂದುಲ್ಲೆರ್. ಓಕೆ ಓಕೆ, ತೂಪೆ ಪನೊಂದುಲ್ಲೆರ್. ಜನ ಬರ್ಪುಜೆರ್ ಅಂದ್ ಅಣ್ಣ, ಜನ ಬರ್ಪುಜೆರ್. ಐಕೆ ಯಾನ್ ಏನು ಏತ್ ದಿನ ಗೊತ್ತಿಲ್ಲ, ಜನನೇ ಇಜ್ಜಿ, ಬಾರಿ ಕಮ್ಮಿ. ಐನು ಏಳು ಅಂಚ ಬರ್ಪೆರ್. ಅಂಚ ನಮಲ ಪೋಡತೆ ಅಕಲ್ನೆ ಅಪಗ ಬರ್ಪೆರ್. ಬೊಕ ಒರಾರ ಮಾತ ಟೈಮ್ಲ ಮಾತೆರ್ನ ಲೈವ್ ಉಪ್ಪುಂಡು. ಅಂಚ ನಮಕ್ ಏರ್ನ ಲೈವ್ ಪೋಪಿನಂದ ಗೊತ್ತಾಪುಜಿ. ಅಂಚ ಆಪುಂಡು. ಕಾಂಡೆರ್ದಿಂಚ ಸ್ಟಾರ್ಟ್ ಆಪುಂಡತೆ. ಈರ್ ಮಲ್ಪುಲೆ ತೂಕ, ಎಂಕುಲು ಬರ್ಪ. ಒಂಜಿ ನೋಟಿಫಿಕೇಶನ್ ಬತ್ತಿನ ಎಂಕುಲು ಬರ್ಪ ಖಂಡಿತ. ಅಲ್ಪ ಪೂದೇವ ಅಲ್ಪ ಬತ್ತ ಚೀರೆ ಬಲ ಇದೆಯಲ್ಲ. ಮೂರು ತಿತ್ತು ಬಲ ಬಾಬಾ. ಕಾಂತೆ ಕಾಂತೆ ಚುಚ್ಚು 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 ನೋವು. ಜನ ಬರ್ಪುಜೆರ್. ಜಗತ ಜನನಿ ಜಗದಂಬಾ, ಜಗದಂಬಾ, ಜಗದಂಬಾ ಭವಾನಿ, ಅಂಬಾ ಭವಾನಿ, ಜಗದಂಬಾ ಭವಾನಿ, ಅಂಬಾ ಭವಾನಿ, ಜಗದಂಬಾ ಭವಾನಿ. ಮಮ್ಮಿ ಗೊತ್ತಲ್ಲಿ ನಮ್ಮ ಬತ್ತಲು ಬತ್ತಲಿತ್ತೆ. ಬಡುಂಡು ಬಡು ಬತ್ತು. ಹಾಂ, ಓ ಕೈಕಂಬ ಹೋಗ್ತೀಯ ನೀನು? ಹಾಂ, ಕೈಕಂಬ ಪೋಪನಾಗೆ ಇಜ್ಜಿಗೆ ಕರ್ಪಿಜಿಗೆ. ಆಯ್ ಮಮ್ಮಿ ನೊಟ್ಟು ಉಪ್ಪೆ ಪೋ. ಆಯ್ತು, ನಾಲ್ ಲೈವ್ ಟೋಟಲ್ ಎಣ್ಮ ಜನ ಬೈದೀರ್ ಅಂದೆ. ಎನ್ನಲ ಆತೆ ಹೆಚ್ಚು ಇಜ್ಜಿ ಜನ. ಇತ್ತೆ ಮಾತ್ರ ಒಂಜಿ ಇನಿಂದ ಇನೀತೆ ಎಣ್ಮ ಜನ ಉಲ್ಲೆರ್ ಆತೆ. ಮುನ ಕೋಡೆ ಒಂಜಿ ಐನ್ ಜನ ಬಕ್ ಕೋಡೆ ಬೈ ಅಂದು. ಹಾಯ್ ಬರ್ಪುಜಿಗೆ ತಾ ದಾದ ಅನ್ಪು. ಅಯ್ಯಾನ್ ಬಕ್ಕಲೆ ತಾರ್ಪೆ. ಅಮ್ಮ ಮಲ್ಲೆ ಪೋಲ ಪಲ್ಲೆ ತಾರ್ಪೆ. ಹಾಯ್ನ ಇತ್ತೆ ಚೂರು ಬೇಲಿಡುಲ್ಲೇನು ವೈಟ್ ಇಡು ಅಂದ ಅಂದ್. ಎಂಕಲ ಕೋಡ ಬೈಟ್ ರಡ್ಡ್ ಮೂಜಿ ಜನ ಇತ್ತೀರಿ. ಕಷ್ಟ ಸಿಸಿತ್ತೀರ ಅಂತೆ ಬೊಕ ಅರ್ಧ ಗಂಟೆ ಆಯ್ತಾ. ಬೊಕ ಮುಲ್ಪ ಭಜನೆದವ್ರು ಮೈಕ್ ಅದಿಯೆರ್. ಅವು ಕಾಪಿರೈಟ್ ಬರ್ಪುನತೆ. ಐಕ್ ಬೊಕ ಬಂದ್ ಮಲ್ತೆ. ಅರ್ಧ ಗಂಟೆ ರಡ್ಡ್ ಜನ ಮೂಜಿ ಜನ ಅಂಚ ಬರ್ಪೆರ್ ಆತೆ. ಇನ್ನು ಇತ್ತೆ ಎಣ್ಮ ಜನ ಬರ್ತೀರಿ. ಅವು ನನ ನಮಕ್ ಪರಿಚಯ ಅವಡತೆ ಕಣಂತೆ. ಅಂಚ ಒಂತೆ ದಿನೊಂದು ಆಪುಂಡು. ದಿನೋಲ ಬೊಕ ಅವೇ ಟೈಮ್ ಮಲ್ತಿತ್ತುಂಡ ಬರ್ಪೆರ್ಗೆ ಜನ. ಕನಸೋ ನನಸೋ ಇದು ನನ್ನೆದೆಯಲ್ಲಿ ಬಂದ ಮೊದಲ ಸಿಂಚನ. ಇಂಕ್ ಕಾಡೆ ಎಣ್ಣೆಯ ಇಂಕ್ ಕಾಂಡೆ ತಿಂದು ಎನ್ನ ಇಂಕ್ ಪಂಜಿ ಹಿಡ್ದು ರಾಜೇಶ ಮಾಮ ರೀಲ್ ಉಂಡಾವ ಬಕ್ಕ. ಅನ್ನ ಚಟಿ ಬಾರ್ದು ಕುಲ್ತು. ఆయన ರೀಲ್ ಉಂಡಾವ ದೆಕ್ತಿಲ್ಲವ. Facebook three live, one live, 35 ಜನ ಬೈದಿರಿ. ಫೇಸ್ಬುಕ್ ಲೈವ್ ಮಲ್ಪುವರೇ? ಒಂದಿನ ಒಂದು ಪುದರ್ ಕಿರಣ್ ಕುಮಾರ್ ಹಿಂದೂ ಅವೇನೆ. ಫೇಸ್ಬುಕ್ ಪೂರ ಆಂಡ ಇನ್ನ ಒಂಜಿ ರೀಲ್ಸ್ ಪಾಂಡಲ ಪೋಪುಂಡು, ಎಡ್ಡೆ ಪೋಪುಂಡು. ನೆಟ್ ಪೋಪು ಜೊತೆ ಅಂಚ ಐಟ್ ಜನಲ ಬರ್ಪೇರು. ಫೇಸ್ಬುಕ್ ನೆಟ್ ಅವು 1K ಅಂಚ ವ್ಯೂಸ್ ಪೋಪುಂಡು. ನೆಟ್ ಪೋಪುಜಿ ದಾಲ. ಶೇರ್ ಮಲ್ಪೊಡು, ಶೇರ್ ಮಲ್ ನೆಟ್ ಪೂರ ಒಂದು ಇಜ್ಜಿ. ಒಂಜಿ ಬಾರಿ ಬಂಗೋಳೊಂಜಿ 10 ಜನ ತೂಪಿನಿ ವೀಡಿಯೋ ಪೂರ. 50 ಅಂದ್ ಅಂದ್ ಅಂದ್. ಫೇಸ್ಬುಕ್ ಪೂರ ಎಡ್ಡೆ ಉಂಡು. ಏನು ಫೇಸ್ಬುಕ್ ಪೇಜಾ ಎನ್ನ ಪೇಜಾ ಫೇಸ್ಬುಕ್? ಲಾ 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 ಲಾ. 77 ಅಂದು ಐಟ್ ಎಡ್ಡೆ ಜನ ಬರ್ಪೆ. ಉಂದೇ I ಉಂದೆ ಪುದರ ಕಿರಣ್ ಕುಮಾರ ಹಿಂದುವ ಐಟ್ಲ ಫೇಸ್ಬುಕ್ ಉಂಡ. ಏರವು ಹೈಡ್ ಉಪ್ಪುನಕುಲು ಬತ್ತುದು ಕಮೆಂಟ್ ಮಲ್ಪುಲೆ, ಒಂಚೂರು ಸಪೋರ್ಟ್ ಮಲ್ಪುಲೆ, ಪಾತೆರ್ಲೆ. ಬಲೆ ಬಲೆ ಬಲೆ, ಬನ್ನಿ ಬನ್ನಿ, ಲೈವಿಗೆ ಬನ್ನಿ. ಇತ್ತೆ ಪೂರ ಡಿಲೀಟ್ ಆತುಂಡು ಅಂದೆ. ಡಿಲೀಟ್ ಆತನೆ. Okay okay. ಹೂ ದಾನೆ ಡಿಲೀಟ್ ಮಲ್ದಿನಿ ಮಲ್ತಿನಿ ಡಿಲೀಟ್. ತುಂಗಾ ತೀರ ಬಿಹಾರಿಣಿ ಶೃಂಗೇರಿ ಪುರವಾಸಿನಿ ಇವಳೇ ವೀಣಾ ಪಾಣಿ ವಾಣಿ. ತುಂಗಾ ತೀರ ಬಿಹಾರಿಣಿ ಶೃಂಗೇರಿ ಪುರವಾಸಿನಿ. ಶಂಕರ. से कभी कभार ಇದೇ ನಾಡು, ಇದೇ ಭಾಷೆ ಎಂದೆಂದು ನನ್ನದಾಗಿರಲಿ. ಎಂದೇ ಇರಲಿ, ಹೇಗೆ ಇರಲಿ, ಕನ್ನಡವೇ ನನ್ನ ಉಸಿರಲ್ಲಿ. ಇದೇ ನಾಡು, ಇದೇ ಭಾಷೆ ಎಂದೆಂದು ನನ್ನದಾಗಿರಲಿ. ಮೊಬೈಲ್ ರಿಪೇರಿ ಕೊಡ್ತಾರೆ ಸ್ಟೋರ್ಗೆ ಕೊಡ್ತು ಕೊಟ್ಟು ಓ ಅಂದೆ. ಅಯ್ಯೋ, ಮೊಬೈಲ್ ಒಂಜಿ ಕೇನ್ನ ಬೊರ್ಚಿ. ಮೊಬೈಲ್ ರಿಪೇರಿ ಕೊರ್ನ ಒಂದೇ ಅವಸ್ಥೆ ಪೂರ ಪೋಪುಂಡು. ಫೇಸ್ಬುಕ್ ಅಕೌಂಟ್ ಉಪ್ಪುಜಿ ಐಟ್ ಫೇಸ್ಬುಕ್ದ ರಿಜಿಸ್ಟರ್ ಪೂರ ಆ್ಯಪ್ಲ ಪೋತುಂಡೆ. अभी इतनी कहाँ से ला रहे हो? कितनी सारी है ये? अकेले खाओगे? अब मैं 10 रुपये में ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ನಿನ್ನನು. ಬೊರ್ಚಿ ಪ್ಲೀಸ್ ಸರ್, ಗಾಡ್ ಸಾಂಗ್ ಬೊರ್ಚಿ ಪ್ಲೀಸ್. ಅರ್ಧಡು ಬುಡ್ರೆ ಬಲ್ಲಿ ಪ್ಲೀಸ್. ಓಕೆ ಓಕೆ ಓಕೆ. ಅವು ಅರ್ಧ ಅರ್ಧನೇ ಬರ್ತೀನಿ ಅಲ್ಲ ಅದು ಆಲ್ಬಮ್ ಅರ್ಧ ಅರ್ಧನೇ ಬರ್ತೀನಿ ಕಾಲು. ಇಂಕೊಂಜಿ ಪದ್ಯ ಪನ್ಪಿನ ಅಭ್ಯಾಸ ಅಂಚ ಇತ್ತೆತ್ತು ಬೇಲೆ ಮಲ್ಪನಾಗಲ್ಲ. ಪದ್ಯ ಪನೊಂದಿಪ್ಪು ಇಲ್ಲಡ ಅಭ್ಯಾಸ ಆತನ ಮಾತೆರಿಗ್ಲ. ನಾನು ನೆಟ್ಟು ಫುಲ್ಲು ಪದ್ಯ ಬಂದರೆ ಆಪುಜತೆ. ಕೆಲವು ಗೊತ್ತುಂಟು ಫುಲ್ಲು ಪದ್ಯ. ನೆಟ್ಟು ಫುಲ್ಲು ಪದ್ಯ ಓಡೆ ಪಂಡ್ರೆ ಆಪುಂಡು. ನಮ್ಮ ಚೂರು ಚೂರು ಪನ್ಪಿನಿ ಬೊಕ ಒಂಜಿ ಮೆಸೇಜ್ ಓದುನತೆ. ಬೊಕ್ಕ ವನಸುಗು ದಾದೆ ಸ್ಪೆಷಲ್ ವನಸುಗಾ ಇನಿಯಾ? ಇನಿ ಗೊತ್ತುಜಿ ನನ. ಮೀನ್ ಕಾಣೋಡು. ಎನ್ನ ಹಸ್ಬೆಂಡ್ ಕಂಡ್ರೆ ಪೋತೇರು. ಮೀನು ದಾದ ಬರ್ಕೊಂಡು ಹೋಡು. ನನ ಮೀನು ಕಂದನ ಮೀನಿನಿ, ತರಕಾರಿ ಕಂದನ ತರಕಾರಿ. ಸುರತ್ಕಲ್, ಸುರತ್ಕಲ್. जय परमार. हाँ बहन, welcome to my live. जय परमार जी, आपका नाश्ता हो गया? Good morning, good morning, good morning. Jai Parmar ji, good morning. केम छो? आप गुजराती है ना? मुझे एक वर्ड आता है गुजराती में, केम छो। हाँ बहन, गुड, ओके। ಸುರತ್ಕಲ್ ಎನ್ನ ಫಸ್ಟ್ ಊರು ಅಂದೆ, ಸೆಕೆಂಡ್ ಊರು ಕನ್ನಡ. ಹೌದದು ಫಸ್ಟ್ ಊರು ಪಂಡ ಅಂಚ ಅಂಚ ಉಂಡೆ, ಫಸ್ಟ್ ಊರು ಸೆಕೆಂಡ್ ಊರು ಅಂತ ಪಂಡ ಎಂಚ ಪುಟ್ಟುದಿನ ಊರಾ? निशान पाटिल, हाय बेटा, गुड मॉर्निंग बेटा। गुड मॉर्निंग निशान जी, आप कहाँ से हो? Nishal Patil, welcome to my live. Kiran Kumar, हाँ पनदुल्लेरु। निशाल पाटिल जी, आपको ब्लू दिया है, आप कनेक्ट होना है तो कनेक्ट हो जाइए, सपोर्ट कीजिए। हाँ बेटा, लाइक 10 लाइक। हैदराबाद, हैडरनाड अंबरपेटे। हाँ ओके, हैडरनाड अंबरपेटे आपका गांव है, गांव का नाम है, इतना बड़ा नाम। हाय बेटा, pin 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 message, okay. आप सबके चैनल को जाकर वीडियो को कमेंट कीजिए, गिफ्ट वो आपको बाद में रिटर्न करते हैं। कमेंट देखने के बाद सपोर्ट कीजिए एक दूसरे को। तेरे नाम हम लिखूं। ಕಿರಣ್ ಬ್ರೋ ಉಲ್ಲರೆ? ಕಿರಣ್ ಬ್ರೋ ಇದ್ದೀರಾ? ಉಲ್ಲರೆ ಪೋಯರಾ? पिन कर दिया है निशाल पाटिल, आपको पिन कर दिया है मैंने। ನೋಡಿ, ಪಿನ್ ಐಡಿಗೆ ಕನೆಕ್ಟ್ ಆಗುವವರಾಗಿ। ಸದಾಶಿವನಗರ 2 ಕ್ರಾಸ್, ಸುರತ್ಕಲ್ ಓಲು ಆಂಡ್ ಗೊತ್ತುಂಡೆ? ಆ ಗೊತ್ತುಂಡು. ಓ ಅಯ್ಯೋ, ಸದಾಶಿವನಗರ 2 ಕ್ರಾಸ್ ಉಂದಾ? ಸದಾಶಿವನಗರ ಗೊತ್ತುಜ್ಜಿ ಎಂಕ್, ಅವು ಗೊತ್ತುಜ್ಜಿ. ಅದು ಗೊತ್ತಿಲ್ಲವಾ? ಅವಲ ಇರುಪ್ಪುನು ಸದಾಶಿವ ದೇವಸ್ಥಾನ ಗೊತ್ತುಂಟು, ನಗರ ಗೊತ್ತಿಲ್ಲ. ಹಾಯ್ ಬೇಟಾ, ಜೈ ಪರ್ಮಾ, 78 ರಿಟರ್ನ್, 78। जय परमार जी, आपको निशान पाटिल ने गिफ्ट दिया है, रिटर्न कीजिए। जय परमार, आप है क्या? Are you there? देखिए अजय, जय परमार जी, आपको निशाल पाटिल ने गिफ्ट दिया है, आप उसको रिटर्न कीजिए। ಸದಾನಂದ ಗೆಸ್ಟ್ ಹೌಸ್ ಗೊತ್ತುಂಡೆ? ಸದಾನಂದ ಹೋಟೆಲ್ ಗೊತ್ತುಂಡು. ಸದಾನಂದ ಹೋಟೆಲ್ ಗೊತ್ತುಂಡು, ಗೆಸ್ಟ್ ಹೌಸ್ ಗೊತ್ತುಜ್ಜಿ. ಅವಳೆ ಗೆಸ್ಟ್ ಹೌಸಾ? ಪಂಡೆ ಸುರತ್ಕಲ್ ದಾಲ ಗೊತ್ತಿಜ್ಜಿ. ಯಾನ ಎಂಗಲ್ಲೆ ಉಲ್ಲೆ ಬಂದು ಮಾತ್ರ ಗೊತ್ತು. ಇದು ಓಕೆ ಇಲ್ಲ ಏರ್ಲೆ ಯಾರು ಬಾರಿ ಕಮ್ಮಿ ಏರ್ನಿಗಳ ಪೋಪಿನ ಪುರ. ಸದಾಶಿವ ಗೆಸ್ಟ್ ದಾದೆ? ಸದಾನಂದ ಗೆಸ್ಟ್ ಹೌಸ್ ಉಳ್ಳಾರ ಇರುತ್ತೆ. ಕಿರಣ್ ಕುಮಾರ್. ಕಿರಣ್ ಕುಮಾರ್, ಈಗ ಎನ್ನ ಓ ವಿಡಿಯೋಗೂ ಕಮೆಂಟ್ ಮಾಡ್ತಾರೆ ಪಲ್ಲೆಗೆ. ಪಡ್ಡಾಯಿ ಇಲ್ಲು ಗೊತ್ತಾಯ್ಜಿ. ಪಡ್ಡಾಯಿ ಗೊತ್ತುಂಡು, ಆನೆ ಇಜ್ಜಿ. ದುರ್ಗಿ ಅಕ್ಕ, ಅಡ್ಡಪೂರಿ ಲಕ್ಲೆ ಲಕ್ಲೆ. ಸಿಂಪಲ್ ಬಾಯ್, ಅಡ್ಡ ಬೂರೊಚ್ಚಿ ಲಕ್ಲೆ. ಅಡ್ಡ ಬೂರ್ದು ಲಕ್ಲೆ ಲಕ್ಕ್ಯಾರ ಅಂದೆ. ಲಕ್ಕದು ಮುಲ್ಪ ಏರ್ ಪೂರ ಏರ್ ಕನೆಕ್ಟ್ ಆತಜ. ಲಕ್ಲೆ ಪೂರ ಹೊರ ಕನೆಕ್ಟ್ ಆದ್ ಬಲೆ. ಲಕ್ಕಿಯೇ? ಹಾಂ, ಲಕ್ಕಿಯಾರ? ಸರಿ. ಹಾಂ, ಬೇರೆ ಸರ್ತುಂಡ. ಮೂಲು ಪಿನ್ನಾಡಿ ನಿಶಾಲ್ ಪಾಟೀಲ್ ಪಂದುಲ್ಲೇರು. ಅರೆಗುಲೊಂಜಿ ಗಿಫ್ಟ್ ಕೊರ್ದು ಬಲೆ ಸಿಂಪಲ್ ಬಾಯ್. ಆರ್ ಬೊಕ್ಕ ರಿಟರ್ನ್ ಮಲ್ಪುವೆರ್. पिन आईडी को गिफ्ट कीजिए, वो आपको बाद में रिटर्न करेंगे, करते हैं. ಅದೇ ಈರ್ನ ಇಲ್ಲು ಇದ್ಯ ಟೆಂಪಲ್ ಅಲ್ಪನೆ. ಹತ್ತತ್ತು ಹಿಂಗೆ ನಲ್ವತ್ತು ಐದು ಇಂಚ್ ಮಸ್ತ್ ಇಂಚಿ ಇಡ್ಡೆ ಟೆಂಪಲ್ ದಂಚಿ ಪೋತೀನಿ ಪೋಪುಜಿ. ಅದು ಪೋನಿತ್ತೆ ಇಡ್ಡೆ ಟೆಂಪಲ್ ಇತ್ತೆ ಪೋಪುಜಿ. ಎಂಗನ ಆ ಸೈಡ್ ಇಜ್ಜಿ, ಎಂಗನ ಈ ಸೈಡ್ ಹೆಚ್ಚಪ್ಪದ ಆಂದಾಯ ಕೊರೊಡು. ಯಾನ್ ಏತ್ ದೂರ ಉಲ್ಲೆ? ಬೆರಿ ಕೊಡಿ ಕೊರ್ಪಿನಿ ಯಾನ್. ಯಾನ್ ಸಾರಿ ಪನ್ನಿ ಅಡ್ಡಪೂರಿಯ ಪಂಡರೆ ಇತ್ತೆ ಇತ್ತೆ ಒಂಚೂರು ಅಡ್ಡಪೂರಿ ಪೆಡಿಗೆ ಬೇಕು ಕೊಲ್ಪು ಬತ್ತುಂಡು. ಐಕ್ ಪನ್ನಿ ಯಾನ್ ಎರೇಗ್ಲ ದಾಲ ಕೊರ್ಪುಜಿ. ವೈಟ್ ಇಲ್ಲು ಓಲು ಪೂರ ಪಂಡೆ ಬಲ್ಲಿಗೆ ಅಂದ. ಇಲ್ಲು ಓಲು ಅಲ್ಪ ಐಕೆ ಒಂಜಿ ಊರ್ದ ಪುದರ್ ಬಂದಿದ್ದು ಮಾತ್ರ. ಆಂಡ ಈರ್ ಪನ್ನೆ ಅಲ್ಪ ಪತ್ತೆಂಗ ಕಿರಣ್ ಬ್ರೋ, ಈರ್ ಪನ್ನೆ ಅಲ್ಪ ಪತ್ತೆ. ಬೊಲ್ಪು ಪೊಂಜೋಲೆಗ್ ಪತ್ತು. ಅಬ್ಬಾ ದೇವ. ಸೊ ಸಿಂಪಲ್ ಬಾಯ್, ಈತ ಪಾತೆರೆ ಆಪುಜಿ. ಓ ದೇವ. ಯಾನ್ ಜಸ್ಟ್ ಈಗ ಮಕ್ಕರ ಪನ್ನೆ, ಅವೆ ಮಕ್ಕರ್ ಪೊಕ್ಕಡೆ ಪನ್ನೆ. ಬೇಜಾರು ಮಲ್ಪೊಚ್ಚಿ. ಈ ಅಡ್ಡ ಬೂರಿಯ ಪನಿಯರ ದೈಕ್ ಪನ್ನಿ. ಒಮ್ಮೊಮ್ಮೆ ಹೀಗೂ ಆಗುವುದು ಇನ್ನಿರು ಮನಸ್ಸು. आए बेटा संदेश शरद, रिटर्न गिफ्ट. हाँ, वो आपको बाद में रिटर्न गिफ्ट दे देगी निशाल पाटिल. वो मेरी बहन है. मैं बाद में बोलूँगी, आप उसको गिफ्ट दिया है, वो रिटर्न कर देगी आपको. अभी वो नहीं है, वो गई है. ಕಿರಣ್ ಕುಮಾರ್, ಕೋರ್ದಬ್ಬು ದೇವಸ್ಥಾನ ಅಲ್ಪನೆ. ಅಯ್ಯೋ ದೇವ, ಅಲ್ಪಲ ಅತ್ತಣ್ಣ. ಸುರತ್ಕಲ್ ವಿಶಾಲವಾದುಂಡು ಮಸ್ತ್. ನೀರು ಒಲ್ಪಂದು ಪನ್ಪಿನಲ್ಲ ಪಂಡೆ ಬಲ್ಲಿಗೆತೆ ವೈಟಿಡ್ ಓಲ್ಪಂದು ಅಂಚ ಪನ್ಪೇರು. ಬೊಕ ದಾದ ಎಂಕ್ ಗೊತ್ತುಜ್ಜಿ. ಚಾ ಮಲ್ಪು ಮಾರೈತಿ ಪಂಡ ಅತ್ತೆ ಎಂಕ್ ಕೊಲ್ಪು ಪತ್ತಂಡಿಯೇ ಚಾ ದಿಯರೆ ಆಪುಜಿ ಅಂದಂದು. ಅದು ಸತ್ಯ. ಬೊಕ ಚಾ ಎಲ್ಲ ಮಲ್ಪೆರೆ ಪನ್ಪೆರ. ಚಾ ಅದು ನನ ವನಸ್ತ ಪೊರ್ತ ಎಂಗನ ಚಾ ಪೂರ ಏಪಾತು. निशा निशाल पाटिल, आपको संध्या रिटर्न करेगी, मैं उसको बोलती हूँ. आप उसका वीडियो को एक कमेंट डालिए, वो रिटर्न कर देगी आपको. ಓಕೆ, ಪನಿಯರೆ ಬಲ್ಲಿ ಪನ್ಪಿರತೆ. ಎಸ್ ಎಸ್, ಅಂದ್ ಕಿರಣ್ ಬ್ರೋ, ಪಂಡ್ರೆ ಬಲ್ಲಿಗೆ ಇಲ್ಲು ಅಲ್ಪ ಅಂದು ಪನೊಚ್ಚಿ. ನಮ್ಮ ಊರ್ದ ಪುದರ್ ಮಾತ್ರ ಪನ್ಕ ಅತೆ. ಬೊಕ ತನ್ನದಿಗೆ ಗೊತ್ತಾಪ. हाय बेटा, S R logs return gift. S R log log को आप गिफ्ट किया है, उसका वीडियो को जाकर कमेंट कीजिए. मैं बाद में उस एसआर लॉग से बोलूँगी आपको रिटर्न करने को. आप कर दीजिए, सबको कर दीजिए. वो आपको वीडियो को कमेंट कीजिए. आप एक शॉर्ट का कमेंट कीजिए, एक वीडियो को कमेंट कीजिए. वो वीडियो देखकर आपको कनेक्ट हो जाएंगे. ठीक है ना भैया? विशाल ब्रो, विशाल पाटिल जी, आप वो वीडियो को कमेंट कीजिए. बाद में वो लोग आपको रिटर्न करेंगे. नहीं तो आप कल आने के बाद, कल भी वो लोग आएंगे लाइव में, आप भी आ जाइए पूछने का कल उससे. ಎರೆಗ್ ಗಿಫ್ಟ್ ಬೋಡು? ಯಾನ್ ತಲಪಾಡಿಡ್ ಉಪ್ಪುನಿ. ನನ ನಾಡೊಂದು ಬಲಿ ಈರೆ ನಾಡೊಂದು ಬರ್ವೇರಿ. ಇಂಚ ಪಾತೆರ್ರ ಸತ್ಯ ಅಲ್ಲಿ ಬೇರೆ ನಾಡೊಂದು ಪೋಲಿ. ದೇವರೇ, ಎರೆಗ್ ಗಿಫ್ಟ್ ಬೋಡು? ಎಂಕ್ ಕೊಡ್ತಾರತೆ ಗಿಫ್ಟ್. ನಾನು ಎಂಚಿನ ಅಂಕುಲು ರಿಟರ್ನ್ ಮಲ್ದ. ಕಿರಣ್ ಬ್ರೋ ಉಲ್ಲಾರಾ? ಕಿರಣ್ ಬ್ರೋ ಪೋಯೆರಾ ಅಲ್ಲಿ? ಕಿರಣ್ ಬ್ರೋ. ಅಮ್ಮ ಈಗ ಅರ್ಥ ಆಂಡು ಒರ ಪಂಡ ಅರ್ಥ ಆಪುಂಡು. ಅಯ್ಯೋ, ಅಚ್ಚೆ ನಾನಿತ್ತೆ ಪಾತಿರ ಬೊಚ್ಚ ಮರಿಪದ ಕೊಲ್ಲೋಡ. ಅದು ಎಂಕ್ ಹಿಂದಿ ಬರ್ಪುಜಿ ಅದ ಐಕ್ ಯಾನ್ ಅರೆಗ್ ಅರ್ಥ ಆಪುಣ ಇಜ್ಜಂದೆ ಎನ್ನ ಭಾಷೆ ಅವು ಎಂಕ್ ಪೋಡಿಗೆ ಆಪಿನಿ. ಯಾನ್ ಅರ್ಧ ಬರ್ಧ ಹಿಂದಿ ಪಾತೆರ್ನತ. ಇದು ಇರೆಗ್ ಅರ್ಥ ಇಲ್ಲ ಕೂಡ, ಅರೆಗ್ಲ ಅರ್ಥ ಆವುಂದು ಆಪುಂಡು. ಅವು ನಿಶಾಲ್ ಪಾಟೀಲ್ ಪಂಡ ಅಕುಲು ಗುಜರಾತಿದಕುಲು. ಅಕ್ಲೆ ಅರ್ಥ ಆಪುನ ಪಾತಿರ್ಲಿ ಮಗ. ಇರೆಗ್ ಎಡ್ಡೆ ಆಪುಜಿಡ ಪಾತಿರುಜಿ ಬೊರ್ಚಿ ಬುಡ್ಲೆ. ನಿನ್ನಾಗಿ ಹೇಳುವೆ ಕಥೆ ನೂರನು. ಸಂಧ್ಯಾ, ಸಂಧ್ಯಾ, ಸಂಧ್ಯಾ ಬತ್ತಾನೆ. ಸಂಧ್ಯಾ ನಿಕ್ಕೊಂಡದ. ನಿಶಾಲ್ ಪಾಟೀಲ್ ಆರ್ ಗಿಫ್ಟ್ ಕೊಡ್ತೀರಿಗೆ. ಒಂಜಿ ಪಿರ ಮಲ್ಪು ಗಿಫ್ಟ್ ಅವ. ಸಂಧ್ಯಾ, ಸಂಧ್ಯಾ ಸೀಸ್, ಸಂಧ್ಯಾ ಸೀಸ್ ಇದ್ದೀರಾ? ಕೋಪ ಮಲ್ಪೊಚ್ಚಿ ಸಂಧ್ಯಾ ಸೀಸ್. ಒಂಜಿ ಅರೆಗ್ ಒಂಜಿ ನಿಶಾಲ್ ಪಾಟೀಲ್ ಇರೆ ಗಿಫ್ಟ್ ಕೊಡ್ತೀರಿಗೆ. संध्या, संध्या जी, आपको निशाल पाटिल ने गिफ्ट दिया है, आप रिटर्न कीजिए संध्या जी. ಬೊಕ್ಕ ವಿಶೇಷ ವಿಶೇಷ ದಾಲೆ ಜೆಲ್ಲ ಯುಗಾದಿ. ನಿಕಲ್ ದಾದ ವಿಶೇಷ ಪಕ್ಕ ಪನೋಡು ಕಿರಣ್ ಬ್ರೋ. ವಿಶೇಷ ಪುರ ದಾದ ಅಂದ್ ಪನೋಡು ಇದು. संध्या शरद, ओके. संध्या जी, रिटर्न कीजिए आप. आपको हिंदी समझ में आता है ना संध्या जी? क्या है, आप ನೆಗಡ್ತಾ ಇದ್ದೀರಾ? ಯಾಕೆ ತೆಲಿಪುದು? ದಾಯ ತೆಲಿಪುಂದೆ ಸಂಧ್ಯಾ? ಸಿಂಪಲ್ ಬಾಯ್ ನಮಸ್ತೆ ಪನೊಂದು. ಒಂಜಿ ನಮಸ್ತೆ ಕೊರು ಸಿಂಪಲ್ ಬಾಯ್. ನಮಸ್ತೆ ಪನೊಂದು ಸಿಂಪಲ್ ಬಾಯ್. नहीं नहीं, नहीं आता है आपको? समझ में नहीं आता है आपको इंग्लिश में बोलने? मुझे इंग्लिश नहीं आता है संध्या जी, आप हिंदी में एडजस्ट कीजिए. ಅಯ್ಯೋ ದೇವರೇ. ಅಂದರೆ ಸಂಜೆ ಕೊರಾವ ದೇರಿಗೆ ಪಿರ ಮಲ್ತು ಮಲ್ತು ಬಿಡವ. ವಿಶಾಲ್ ಪಟೇಲ್ ಅಲ್ಲಿ ಕೊಡ್ತೇರಿಗೆ. ತೂಲ ಕಮೆಂಟ್ ಉಂಡು ತೂಲ. ಕೊರಿಯರ್ ಪಣಿಬೇಕು ಕೊರ್ತುಪ್ಪೇರು. ಈ ಕಮೆಂಟ್ ಪಾಡ್ದು ಬಿಡು. ಓಕೆ ಸಿಸ್ಟರ್ ಪನೊಂದುಲ್ಲೇರು. ಅಲ್ಲ, ಸಿಂಪಲ್ ಬಾಯ್ ನಿಕ್ ನಮಸ್ಕಾರ ಕೊರೊಂದುಲ್ಲೇರು. ಒಂಜಿ ನಮಸ್ಕಾರ ಕೊರಿಯಾನೆ. ಓಕೆ ಓಕೆ, ನಮಸ್ಕಾರ ಪಿರ ನಮಸ್ಕಾರ ಕೊರಿಯರು. ಓಕೆ. ಜನ ಎಷ್ಟೊಂದು ಜನ ಇಲ್ಲಿ, ಯಾರು ನನ್ನವರು? ಎಷ್ಟೊಂದು ಮನೆ ಇಲ್ಲಿ, ಎಲ್ಲಿ ನಮ್ಮನೆ? ಎಲ್ಲಿ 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 ನಮ್ಮನೆ? ಓಕೆ. ಸಂಧ್ಯಾ ಕೊರ್ಪೆ ಪನೊಂದುಲ್ಲೆರ್ ಆವಾ ಓಕೆ. ಲಾ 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 ಲಾ. ಸಂಧ್ಯಾ ಅಕ್ಕ ಅಜ್ಜನ ಕತೆ ಸೂಪರ್ ಪನೊಂದುಲ್ಲೆರ್. ಶೋಕಾತನತೆ ಅಜ್ಜನ ಕತೆ, ಕೊರಗಜ್ಜನ ಕತೆ ಸೂಪರ್ ಅಂದ್. ಕಿರಣ್ ಪೋದು ತೂದು ಬತ್ತೆರಾ? ಪೋದು ಬರ್ಪೆ ಲೈವ್ ಓನರ್. ಓಕೆ ಓಕೆ, ಮಸ್ತ್ thanks ಅವೆ ಈರ್ ಬತ್ತುದು ಈತ್ ಪೊರ್ತುಲು ಎಂಕಲ್ನೊಟ್ಟುಗು ಲೈವ್ ಇತ್ತುದು ಎಂಕ್ಲೆ ಸಪೋರ್ಟ್ ಮಲ್ತಿನೆಗ್. Thank you so much Kiran, Kiran bro, thank you so much. ಎಲ್ಲಲ ಬಲ್ಲೆ ಇನಿ ಬಯ್ಯಡ್ 5:30ಕ್ ಇಜ್ಜಿಂಡ 5 ಗಂಟೆ ಲೈವ್ ಉಂಡು. ಬತ್ತುದು ಸಪೋರ್ಟ್ ಮಲ್ಪುಲೆ. ಎಲ್ಲೆ ಕಾಂಡೆ ಈತೆ ಪೊರ್ತುಗು ಬತ್ತುದು ಸಪೋರ್ಟ್ ಮಲ್ಪುಲೆ. ಬೊಕ ಈರ್ನ ಲೈವ್ ಇತ್ತುಂಡ ಪನ್ಲೆ, ಎಂಕುಲು ಬರ್ಪ ಲೈವ್ಗು, ಇರೆಗ್ಲ ಸಪೋರ್ಟ್ ಮಲ್ಪ. ಓಕೆ, ಬಾಯ್. ಸತ್ಯ ಅಂದ್ ಅಂದ್ ಕೆಲವರಿಗೆ ಪಂಡ ದಾದ ಗೊತ್ತಿಲ್ಲ, ಕೆಲವರಿಗೆ ಕತೆ ಗೊತ್ತುಪ್ಪುಜಿ. ಅವು ನಮ್ಮ ಇಂಚ ಒಂದು ಮಲ್ತ್ ಪಂಡ ಗೊತ್ತಾಪುಂಡು. ಕತೆ ಮಸ್ತ್ ಕತೆ ಉಂಡು ಗೊತ್ತುಂಡು, ದೈವ ದೇವೆರ್ನ ಮಸ್ತ್ ಕತೆ ಉಂಡು, ಕೆಲವರಿಗೆ ಗೊತ್ತಿಪ್ಪುಜಿ. ಅಂದೆ ಯಾನ್ ಕುತ್ತಾರು ಬೊಕ್ಕ ದೇರ್ಲಕಟ್ಟೆ ಅಜ್ಜನ ಕಟ್ಟೆಗ್ ಪೋಪೆ ಪನೊಂದುಲ್ಲೆರ್. ಕಿರಣ್ ಬ್ರೋ thank you ಪನ್, thank you so much, welcome. ನನ ಎಲ್ಲೆ ಬಲೆ, welcome ಇರೆಗ್ ಎಲ್ಲೆಗ್. 8 2 ಗಂಟೆಗೆ ಎನ್ನ ಲೈವ್ ಮಧ್ಯಾಹ್ನ ಮೇರ್ನ ಲೈವ್ ಸಂಧ್ಯಾ ಸಿಸ್ನ ಲೈವ್ 2 ಗಂಟೆಗೆ ಉಂಡು. ಮಾತೆಲ್ಲ ಬತ್ತ್ ಸಪೋರ್ಟ್ ಮಲ್ಪುಲೆ ಅವೆ ಲೈವ್. ಕಿರಣ್ ಬ್ರೋ ಈರ್ಲ ಬಲೆ 2 ಗಂಟೆಗೆ, ಸಂಧ್ಯಾ ಸಿಸ್ನ ಉಂಡವೆ ಲೈವ್, ಬತ್ತ್ ಸಪೋರ್ಟ್ ಮಲ್ಪುಲೆ. ಆನ್ಲ ಲೈವ್ ಏರ್ಲ ಉಪ್ಪುಜಿ. Welcome ಪನೊಂದುಲ್ಲೆರ್. Okay Kiran bro, okay Kiran, okay bye Kiran bro ಪನೊಂದುಲ್ಲೆರ್. 2 ಗಂಟೆಗೆ ಎನ್ನ ಲೈವ್ ಉಂಡು ಮಧ್ಯಾಹ್ನ, ಬಲೆ ಪನೊಂದುಲ್ಲೆರ್. ಕುತ್ತಾರ್ ಬೊಕ್ಕ ದೇರ್ಲಕಟ್ಟೆ ಅಂದಂದ್ ಅಜ್ಜನ ಕಾರ್ಣಿಕ ಮಸ್ತ್ ಅತೆ ಕೊರಗಜ್ಜನ. ಯಾನ್ ಬೊರ್ಚ ಲೈವ್ ವಾ ಈರ್ಲ ಬರೋಡು ಸಿಂಪಲ್ ಬಾಯ್. ಇರೆಲ್ನ ಎಂಕುಲು ಲೆತ್ತೊಂದುಲ್ಲ, welcome ಮಲ್ತೊಂದುಲ್ಲ. ಮಧ್ಯಾಹ್ನದ ಲೈವ್ಗ್ ಬಲೆ, ಅಂಚ ಬಯ್ಯದ ಲೈವ್ಲ ಬತ್ತುದು ಸಪೋರ್ಟ್ ಮಲ್ಪುಲೆ. ಸಪೋರ್ಟರ್ಸ್ ಬೋಡತ್ತೆ ಲೈವ್, ಸಪೋರ್ಟರ್ಸ್ ಇಜ್ಜಿಡ ಲೈವ್ ನಮ ಮಲ್ತಿನ ವೇಸ್ಟ್. ಲೈವ್ ಮಲ್ಪುನಗ ಸಪೋರ್ಟರ್ಸ್ ಬೋಡು. ಸಿಂಪಲ್ ಬಾಯ್ನ ಪುದರ್ ದಾದೆ? ಆ ಸಿಂಪಲ್ ಬಾಯ್ನ ಪುದರ್ ದಾದೆ ಪನೊಡು ಪಂದ್ ವಿನಂತಿ ಮಲ್ತೊಂದುಲ್ಲೆ ಎಂಕುಲು ಈ ವೇದಿಕೆಡ್, ಈ ಲೈವ್ಡ್. ಸಿಂಪಲ್ ಬಾಯ್ ಆರ್ನ ಪುದರ್ ಪನೊಂದುಲ್ಲೆರ್. ತೂಕ ಆರ್ನ ಪುದರ್ ದಾದಂದ್ ತೂಕ ಇತ್ತೆ. ಪನ್ಲೆ ಸಿಂಪಲ್ ಬಾಯ್. ಎನ್ನ ತುಲೆ ಯಾರು ಬೇರೆ ಲೆತ್ತೊಂದುಲ್ಲೆರ್ ತುಲೆ, ಇನ್ವಿಟೇಷನ್ ಕೊರೊಂದುಲ್ಲೆರ್, ಇನ್ವೈಟ್ ಮಲ್ತೊಂದುಲ್ಲೆರ್ ಆರ್ನ ಲೈವ್ಗ್. ಬೊಕ್ಕ ಬತ್ತುದು ಸಪೋರ್ಟ್ ಮಲ್ಪುಲೆ. ಬರ್ತಾರೆ ಬೆನ್ನ. ಎನ್ನ ಪುದರ್ ಮೊಹಮ್ಮದ್ ಅಲ್ತಾಫ್. Okay okay. Sandhya okay ಪನೊಂದುಲ್ಲೆರ್. Simple ಬಾಯ್ ಈರ್ ಲೈವ್ ಮಲ್ಪುವರೆ? ಏರ್ ಇತ್ತನ ಕಮೆಂಟ್ ಪಾಡ್ಲೆ. ಬಾಳ ಬಂಗಾರ ನೀನು, ಹಣೆಯ ಸಿಂಗಾರ ನೀನು, ನಿನ್ನ ಕೈಲಾಡೋ ಬೊಂಬೆ ನಾನಯ್ಯ. ಊರು ಮಂಗಳೂರು ತಾಲೂಕು ಉಳ್ಳಾಲ ಗ್ರಾಮ ಕೋಟೆಕಾರು. ಓಕೆ ಓಕೆ, ಫುಲ್ ಹಿಸ್ಟ್ರಿಯೇ ಬಂದು ಬಿಡಿಯರಾರು ಅದೇ. ಜೈ ಜೈ. ಲೈವ್ ಟೈಮ್ ಇತ್ತಂಡ ಮಲ್ ಇತ್ತಡ ಮಲ್ಪೆ, ಲೈವ್ ಟೈಮ್ ಇತ್ತಡ ಮಲ್ಪೆ. ಮಲ್ತೊಂದು ಇಜ್ಜಾರೆ ಲೈವ್ ಇತ್ತಂಡ ಪನ್ಲೆ. ಬತ್ತದ ಲೈವ್ ಬರ್ಪತೆ ಅಪ್ಪ, ಪನ್ಲೆ ಟೈಮಿಂಗ್ಸ್ ಅವೆ. ದಿಲ್ ಮೇ ಕಹಾ. ಗಂಗಾ ಯಮುನಾ ಸಂಗಮ ಗಂಗಾ. ನಾನು ಏರ್ಲ ಕಮೆಂಟ್ ಬರ್ಪುಜ ಏರ್ಲ ಮಲ್ಪುಜರ ಗೊತ್ತಾಪುಜ. ಸಂಗೀತ ಎಂಕ್ಲೆನ ಇಲ್ಲಗ್ ಬರ್ಪರ ಬರಿತ ಇಲ್ಲದಕ್ಲೆ ಗಿಡಪೆರ ಉಂಡು ಪದ್ಯ ಪಂತ. ಅಯ್ಯೋ ದೇವ, ಅಪ್ಪ ಎನ್ನ ಪದ್ಯ ಯಾನ್ ಗಿಡ ಬೆಳಿತಿ. ಪದ್ಯ ಬಂದ ಮಾತ್ರ ಬರೋದಾ ಗಿಡಪ್ಪ ಈರೆ ಗಿಡಪ್ಲೆ ಪದ್ಯ ಬಂದು. ಓ ದೇವ, ಬಕ್ಕ ನಿಕುಲು ಒಂಜಿ ಕಮೆಂಟ್ ಮಲ್ಪುನ ತೋಜ್ಜಿ ಮಾರ್ರೆ. ಬೊಕ ಪದ್ಯ ಪನದ ದಾದ ಮಲ್ಪುಂಡು ಮುಲ್ಕೆ ನೆಂಜಿ ದೇರು ನಾ. ಇತ್ತೆ ಯಾನ್ ಇತ್ತೆ ಈತ್ ಪೊರ್ತು ಪದ್ಯ ಪನೊಂದಿಲ್ಲ, ಈರ್ ಪೋಯಾರ ಇತ್ತೆ. ಅಯ್ಯೋ ದೇವ, ಯಾನ್ ಬರ್ಪುಜಿ ಏರ್ನಲ್ಲದ ಕೈತಲ್. ಏರೇಲ್ನ ಗಿಡ ಪೂಜೆ ಅಕುಲು ಪೋವೇರು ಬಕ್ಕ ಮೆಲ್ಲ. ಅಕ್ಕೋ ಪನೊಂದುಲ್ಲೆರ್ ದಾದಿ ಅಕ್ಕೋ ದಾದ ದಾದ ತಿಂದ್ರೆ ಮಲ್ದೆರ್ ಅಮ್ಮ ಎಂಕ್ ಮಿನಿ ಉಂಡ ದಾಲ? ಎಂತ ಮಾಡಿದ್ದಾರೆ ತಿಂಡಿ? ದಾದ ಕಜಿಪಿ ದಾದ ಇಜ್ಜಿ. ಈ ಅಮೇರ್ ಮೀನ್ ಕಾಣುಂಡು ನನ ದಾದ ಕನ್ಪೆರೆ ಇಜ್ಜಿ, ಗೊತ್ತಿಜ್ಜಿ. ಇಜ್ಜಿಂಡ ಇಜ್ಜಿಂಡ ತೂವೊಡು ದಾದ ಅಂದ್. ಇಜ್ಜಿಂಡ ಎಗ್ ಎಗ್ ಆಮ್ಲೆಟ್, ದಾಲ್ ಸಾರ್. ಯಾನ್ ಪದ್ಯ ಪಂಡ ಮಾ ಅವೇ ಎಡ್ಡೆ ಅತೆ, ಅವೇ ಎಡ್ಡೆ. ಬೊಕ್ಕ ಪೂರ ಪದ್ಯಕ್ಕೆ ಕೇನೊಡಂದು ಇಜ್ಜಿ. ಉಂಡು ಬಲ ಪನೊಂದುಲ್ಲೆರ್. ದಾದ ಉಂಡು? ಉಂದುಂಡ ಕಜಿಪು? ಯಾನ್ ಕೋಡೆದ ಅತ್ತ್ ದೋಸೆ ಕೋಡೆದ ಎಂಚಿನ ದೋಸೆ ಕೋಡೆದ ಏರ್ ಮಲ್ಪುನೆ? ಎಂಕುಲು ಫ್ರೆಶ್ ಮಲ್ತ್ ತಿನ್ಪಿನಿ. ಆನೆ ಆನಿದನೆ ಆನೆ ಆನೆ ದೋಸೆ ಆನೆ ಆನೆ ಮಲ್ತ್ ತಿನ್ಪಿನಿ. ಬಂದ ಕಡೆ ದೀಪಿನಿ ಕಾಣ್ಲಕ್ಕದ ಬೋಡ್ಸಿನ ದೋಸೆ ಅಂತ ತಿನ್ಪಿನಿ. ರಿಟರ್ನ್ ಮಲ್ತೇವ. ಓಕೆ ಓಕೆ ಸೋಮೇರಿ ಏರ್ ಸೋಮೇರಿಯೇ ಏರ್ಲ ಸೋಮೇರಿ ಇಜ್ಜಿ. ಮೂಲು ಮೂಲು ಪೂರ ಒಂದೇ ತಕೊಲಿ ಕಡೆ ದೀದ್ ಆನಿ ಆನಿ ದೋಸೆ ಮಲ್ತ್ ಆನಿ ಆನಿ ತಿನ್ಪಿನಿ. ಬೊಕ ಮನದನಿ ಏರ್ ತಿನ್ಪಿನ? ಅವು ಉಂದು ಆಲಾತಿನ ದೋಸೆ ತಿನ್ಪಿನ. ಓ ದೇವರೇ, ಇಂಚಿ ಚೂರು ಗಾಳಿ ಇಜ್ಜಿ ಮಾರ್ರೆ, ಸೆಕೆ ಆಪುಂಡು. ಲಕ್ಕಿ, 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 ಬ್ರಷ್ ಮಲ್ತನಾ? ಓ ಲಕ್ಕಿ. ಅನ್ನಂದು ಬೊಕ ಮಲ್ತ್ ಪಾಡ್ನಿ ಏರ್ ಮುಕ್ಕುಂದನೆ ಎಪ್ಪುನು ಪಂಡ್ರೆ. ಎಂಕುಲು ಮಲ್ತ್ ಪಾಡ್ದು ಎಂಕುಲು ತಿನ್ಪಿನಿ. ಬೊಕ ನಿಕ್ ಇಲ್ಲದಕ್ಲೆ ಕೊರ್ಪಿನಿ. ಬೊಕ ಎಂಕುಲು ತಿನ್ಪಿನಿ ಲಾಸ್ಟ್ ಒರಿನ. ಎಂಕುಲು ಮಲ್ತ್ ಪಾಡ್ನತ್ತಿ ತಿನ್ಪಿ. ಒಂಜೋಲು ಮಲ್ತ್ ಪಾಡ್ನತ್ತಿ ಅಂಜೋಲು ತಿನ್ಪಿನಿ. ಇಜ್ಜಿನ ಎಂಚ ತಿನ್ಪಿನಿ? ದೇವ, ಅವೇನು ಪಿನ್ ಮಲ್ಪು ಒವೆಂದಿ ಪೊಂಜೋಲೆ. ನಾವು 2 ಗಂಟೆಗೆ ಬಂದು ಬಂದು ಸಪೋರ್ಟ್ ಮಾಡಿ. ಒವೇನು ಪಿನ್ ಮಲ್ಪುನು? ಮಿಕ್ಸಿಡ್ ಅಟ್ಟ ಕಡೆಪುನಿ ಕಡೆಪಿ ಕಲ್ಲುಡು ಅತ್ತತ್ತ. ಆ ಮಿಕ್ಸಿಡಲ್ಲ ಕಡೆ ಎಂಕುಲು ಎಂಕುಲು ಕಡೆಯನ್ನೇ ಅವ್ಲು ತಿರ್ಗುನು. ಇಜ್ಜಿನ ಓಲ ಅವ್ಲು ಮಿಕ್ಸಿಲ ತಿರ್ಗುನು? ಎಂಕುಲು ಕೈಕ್ ಪಾಡ್ದು ದಾಲ ಪೈಕ್ ಬೋಡಾಯಿನ ಪಾಡ್ನತ್ತು ತಿರ್ಗುನು ಅವ್ಲು ಮಿಕ್ಸಿಲ. ಪಂಡ್ರೆ ಸುಲಭ. 2 ಗಂಟೆದ. ಹಾಂ ಹಾಂ ಓಕೆ ಓಕೆ, ಪಾಡುವೆ ಪಾಡುವೆ. 2 ಗಂಟೆದ. ಓಕೆ, ಪಾಡಿ. ಒಂಚೂರು ಪೊರ್ತು ಬೊಕ ಯಾನ್ ಲೈವ್ ಎಂಡ್ ಮಲ್ಪು. ಬಾಂಬೆ ಲಕ್ಷಿಗ್ ಲಕ್ಕಿ ತೋಜೋಡು. 2 ಗಂಟೆದ ಪಾಡಿಯ ಪಾಡಿಯ. ಓಕೆ, thank you ಅಕ್ಕ ಪನೊಂದುಲ್ಲೆರ್. Thank you, thank you, welcome. ಆಯೆ ಲಕ್ಕದೆ ಐತ ನಡುಟು ಲಕ್ಕಿಗೆ ಇಂಚೆನೆ ಜಗವೇ ಸೋಜಿಗ ಮಾರ್ರೆ. ಆಯೆ ಲಕ್ಕದೆ ಐತ ನಡುಟು ಲಕ್ಕಿಗೆ ಇಂಚಿನ ಜಗವೇ ಸೋಜಿಗ ಮಾರ್ರೆ. ಆಯೆ ಲಕ್ಕಿನಿತ್ತೆ. ಆಯೆನ ಮಗೆ ಲಕ್ಕಿ. ಲಕ್ಕಿ ಪಂಡ ಎನ್ನ ಮಗೆ, ಎಲ್ಯ ಮಗೆ. ಶಾಲೆ ಇಜ್ಜತೇನೆ ಅಂಚ ಅಂಚ ಲಕ್ಕದ ಟಿ ವಿ ತೂವೊಂದುಂಡು. ಅವಿತ ಯಾನ್ ಪೋಂಡ ಮಾತ್ರ ಬ್ರಷ್ಲ ಮಲ್ಪುನು. ಕಿಚ್ಚ ಬಾಸ್ ಅವರು ಬಂದರು. ಹಾಯ್ ಅಕ್ಕ ಅಂತ ಹೇಳ್ತಾರೆ. ಹಾಯ್ ಕಿಚ್ಚ ಬಾಸ್ ಅವರೇ, welcome to my live. Coffee tea ಆಯ್ತಾ ನಿಮ್ಮದು? ಈಗ ಹೋಗ್ತೀರಾ? ಈಗ ಎರಡು ಮೆಸೇಜ್ ಹಾಕಿ ಹೋಗ್ತೀರಲ್ಲ ಕಿಚ್ಚ ಬಾಸ್ ಅವರೇ? ನಾನು ಮೊನ್ನೆ ಕರಿತಾ ಇದ್ದೇನೆ, ಕಿಚ್ಚ ಬಾಸ್ ಇದ್ದೀರಾ ಇದ್ದೀರಾ ಅಂತ. ಇಲ್ಲ, ಕಿಚ್ಚ ಬಾಸ್ ಇಲ್ಲ, ಕಿಚ್ಚ ಬಾಸ್ ಹೋಗಿ ಆಗಿದೆ. ಓಕೆ ಅಂತ ಹೇಳ್ತಿದ್ದಾರೆ. Thank you, like ಕೊಟ್ಟರಲ್ಲ. Okay, thank you. ಹೌದು ಅಕ್ಕ, ನಿಮಗೆ ಗೊತ್ತಾಯಿತು. ಹೌದು, ಮತ್ತೆ ನಮಗೆ ಗೊತ್ತಾಗೋದಿಲ್ವಾ? ನಮಗೆಲ್ಲ ಗೊತ್ತಾಗ್ತದೆ. ನೀವು ಎರಡು ಮೆಸೇಜ್ ಹಾಕಿ ಹೋಗ್ತೀರಾ, ಮತ್ತೆ ಇದ್ದೀರಾ ಕಿಚ್ಚ ಬ್ರೋ, ಇದ್ದೀರಾ ಇದ್ದೀರಾ ಅಂತ ಕೇಳುವಾಗ ನೀವಿಲ್ಲ. ಸುಡು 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 ತಾಪನಿ ಜಾರುಂಡು ಭೂಮಿಗ ಮುದ್ದು ತಾಪನಿ ಎಲ್ಲ ಬಲಿಪೊಚ್ಚಿ ಎನ್ನ ಪದ್ಯಕ್ಕೆಂದು ಉಂತಲೆ ಅವಳೆ ಉಂತಲೆ. ಹೌದು ಅಕ್ಕ, ನಿಮಗೆ ಅಲ್ಲಿ ಏನಿಲ್ಲಿ ಕಮೆಂಟ್ ಹಾಕಿ. ಈಗ ನನಗೆ ಒಂದೊಮ್ಮೆ ಅದು ಯಾರು ಕಮೆಂಟ್ ಮಾಡೋದಿಲ್ಲ, ಹಾಗೆ ಹೇಳಲಿಕ್ಕೆ ಮನಸ್ಸಾಗ್ತದೆ ಪದ್ಯ. ನೋಡಿ, ಇಲ್ಲಿ ಸಂಧ್ಯಾ ಅವರಿದ್ದಾರೆ, ಮತ್ತು ವಸತಿ ಯಾರಿದ್ದಾರೆ, ಇಲ್ಲಿ ನಿಶಾಲ್ ಪಾಟೀಲ್ ಇದ್ದಾರೆ. ಅವರಿಗೆ ಕೂಡ ಕನೆಕ್ಟ್ ಆಗಿ, ಒಬ್ಬರಿಗೊಬ್ಬರು ಕನೆಕ್ಟ್. ಮನೆ ಹಿಡಿದು ವೀಡಿಯೋ ಮಾಡಿದಿಲ್ಲ, ಸಿಟ್ಟು ಬಂದಿತ್ತು. ಬಿಡಿ, ವೀಡಿಯೋ ಮಾಡಬೇಡಿ ಲೈವಲ್ಲಿ. ಯಾವುದು ಮನೆ ಬಿಡಿದು? ಹಾಂ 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 ಅದುವಾ? ಅದು ಮನೆ ಬೀಡಿದ್ದು ವೀಡಿಯೋ ಇತ್ತಲ್ಲಿ. ವೀಡಿಯೋ ಮಾಡಿದ್ದಲ್ಲ, ಅದು ಇತ್ತಲ್ಲ, ಅದು ನನ್ನ ವೀಡಿಯೋದಲ್ಲಿ ಬಂದದ್ದು. ಯಾಕೆ ಅದು, ಅದೇ ಯಾಕೆ ಸಿಟ್ಟು ಬರೋದು? ಒಂದು ಕಾಲದಲ್ಲಿ ಅದರಿಂದ ಈ ಜೀವನ ನಡೀತಿತ್ತು, ಗೊತ್ತುಂಟ ನಿಮಗೆ? ಕೆಲಸ ಉಂಡು ನಿಕ್ಲೆಗ್ ಬೆಲೆ ಇಜ್ಜಿ ಅಂದು, ಎಂಕ್ಲೆಗ್ ಬೆಲೆ ಉಂಡು. ಓ ಮೈ ಗಾಡು ದುರ್ಗಿ, ಕೆಲಸ ಉಂಡು ನಿಕ್ಲೆಗ್ ಬೆಲೆ ಇಜ್ಜಿ, ಎಂಕ್ಲೆಗ್ ಬೆಲೆ ಉಂಡು. ದಾದೆ ಅಣ್ಣ, ದಾದೆ ಪಾತೆರ್ನು? ಅಂಚ ಪಾತೆರ ಇಜ್ಜಿ ಲೈವ್ಡ್. ಸಿಟ್ಟು ಬಂದಿತ್ತು. ಬಿಡಿ, ವೀಡಿಯೋ ಮಾಡಬೇಡಿ ಲೈವ್. ಓಕೆ ಓಕೆ, ಬೀಡಿ ವೀಡಿಯೋ ಮಾಡೋದಿಲ್ಲ ಲೈವಲ್ಲಿ. ಆದರೂ ಬೀಡಿ ಇತ್ತಲ್ಲ, ಅದು ಬಂದಿದೆ ಲೈವಲ್ಲಿ, ಏನು ಮಾಡಲಿಕ್ಕೆ ಆಗೋದಿಲ್ಲ. ನಾವು ಒಚ್ಚುವನ್ನು ಜಾಸ್ತಿ ಮೊಬೈಲ್ ಒಚ್ಚುತ್ತೇವೆ. ಅವು ಕರೆಕ್ಟ್, ಅವು ಇತ್ತು ಇಂದು ವೈಟಿ ಬರ್ತದೆ ಜಾಸ್ತಿ. ಬಾಕಿ ಈ ರೀತಿದ ಅದು ಮೊಬೈಲ್ ಪತ್ತೊಂದು ಉಪ್ಪುನದ ಎಂಗ್ಲೇ ಪನ್ಪಿನ ಮಾತ್ರ ಪೊಂಜೋ ಪೊಂಜೋ ಒಂದು. ಸಾರಿ ಸಾರಿ, ನಾ ಕೇಳೋದಿಲ್ಲ ಸಾರಿ. ಒಂದು ಕಾಲದಲ್ಲಿ ಕೆಲಸ, ಅದರಲ್ಲಿ ದುಡಿಮೆ ಯಾವುದು? ಅದೇ ದುಡಿಮೆಯಿಂದ ಒಂದು ಪ್ರಾಣ ಹೋಗುತ್ತೆ ಅಂತ ಗೊತ್ತಿಲ್ಲ ನಿಮಗೆ? ಹೌದೇ? ಯಾಕೆ ಮೆಸೇಜ್ ಹಾಕಿದ್ದು? ಹೌದಾ? ಓಕೆ. ಏನು ರೀ, ಮೆಸೇಜ್ ಡಿಲೀಟ್ ಮಾಡಿದ್ದೀರಾ? ಅಯ್ಯೋ ದೇವರೇ, ನಿಮ್ಮ ಹತ್ರ ನನಗೆ ಮಾತಾಡಲಿಕ್ಕೆ ಆಗೋದಿಲ್ಲ. ಅದು ಟಾಪಿಕ್ ಬಿಟ್ಟು ಬಿಡಿ ಅನ್ನ, ಬಿಡಿದ್ದು ಅದು. ನಾನು ಮಾತಾಡಿದೆ, ನೀವು ಮಾತಾಡಿದರೆ ಇನ್ನೂ ಕೂಡ ಜಾಸ್ತಿ ಆಗುತ್ತೆ, ಜಾಸ್ತಿ ಆಗ್ತದೆ ಅದು. ಬೀಡಿದ ಬಗ್ಗೆ, ಬೀಡಿದ ಬಗ್ಗೆ ಮಾತಾಡಬೇಡಿ ನೀವು. ಓಕೆ, ಬಾಯ್ ಅಕ್ಕ, ಬಾಯ್. ಯಾಕೆ ಹೋಗುದು ಕಿಚ್ಚ ಬಾಸು? ಬೀಡಿದ ಬಗ್ಗೆ ಮಾತಾಡಬೇಡಿ. ನಿಮಗೆ ಬೇಸರ ಆದರೆ ಸಾರಿ. ಓಕೆ. ಬೀಡಿ ಅಂದರೆ ನಮಗೆ ಒಂದು ಕಾಲದಲ್ಲಿ ಜೀವನ ನಡೀತಾ ಇತ್ತು ಬೀಡಿ ಅಂದರೆ. ಬೀಡಿಯಲ್ಲಿ ನಮ್ಮ ನಮ್ಮ ಇಲ್ಲಿ ಮಂಗಳೂರು ಸೈಡಲ್ಲಿ ಬೀಡಿ ಈಗಲೂ ಕೂಡ ಇದೆ. ಬೀಡಿ ಈಗಲೇ ಬೀಡಿ ಕಟ್ಟಿ ಜೀವನ ನಡೆಸುವವರು ತುಂಬ ಮಂದಿ ಇದ್ದಾರೆ ಇಲ್ಲಿ ಕೂಡ. ಅದಕ್ಕೆ ನಾವು ಬೀಡಿಯನ್ನು ಆಗಿ ಇದು ಮಾಡೋದಿಲ್ಲ, ಗೊತ್ತಾಯ್ತಾ? ಓಕೆ, ಬಾಯ್ ಅಕ್ಕ. Thank you, thank you ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಕಿಚ್ಚ ಬಾಸ್ ಅವರೇ. Thank you so much, bye. ಮೊದಲು ಎ ಟಿ ಎಮ್ ಅಮ್ಮನ ಬೀಡಿಯ ಸೂಪ. ಮೊದಲ ಎ ಟಿ ಎಮ್ ಅಮ್ಮನ ಬೀಡಿಯ ಸೂಪ್. ಹೌದು, ಓಕೆ ಓಕೆ. ಕೆಲಸ ಮಾಡ್ತಿದ್ದೀರಾ? ಓಕೆ ಓಕೆ. ನಾಳೆ ಬನ್ನಿ ಲೈವಿಗೆ. ನಾಳೆ ಬಂದು ಸಪೋರ್ಟ್ ಮಾಡಿ. ಓಕೆ ಕಿಚ್ಚ ಬಾಸ್ ಅವರೇ, ಬೇಜಾರಾದರೆ ಸಾರಿ. ಆದರೆ ನಮ್ಮದು ಬೀಡಿಗೆ ಹಾಗೆ ಹೇಳಬೇಡಿ. ನಾವು ಒಂದು ಕಾಲದಲ್ಲಿ ನಾವು ವಿದ್ಯೆ, ನಮಗೆ ವಿದ್ಯೆ ಕೊಟ್ಟ ಒಂದು ಇದಂದರೆ ಅದು ಬೀಡಿ. ಅದಕ್ಕೆ ನಾವು ಅದರ ಬಗ್ಗೆ ಕೆಟ್ಟದ್ದು ಮಾತಾಡೋದಿಲ್ಲ ಅದಕ್ಕೆ. ಓಕೆ, thank you ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಈಗಲೂ ನಮ್ಮ ಮಕ್ಕಳಿಗೆ ಸ್ಕಾಲರ್ಶಿಪ್ ಬರ್ತದೆ ಬೀಡಿಯಲ್ಲಿ. ನಾನು ಕಲ್ತದ್ದೇ ಬೀಡಿಯಿಂದ ಸ್ಕಾಲರ್ಶಿಪ್ ಬಂದದ್ರಲ್ಲಿ, ನಂದು ವಿದ್ಯಾಭ್ಯಾಸ ಆದದ್ದು. ಕುಂಟು ಪೊಲೊಂದುಲ್ಲಾರ? ಇಜ್ಜಣ್ಣ, ಗಾಡಿ ಪೋಪಿನ ಶಬ್ದ. ಕುಂಟು ಪೊಲೊಂದು ಇಜ್ಜಿ. ನನ್ನ ಮಗನಿಗೆ ನಿನ್ನೆ ಸ್ಕಾಲರ್ಶಿಪ್ ಬಂದದ್ದು 2000 ಬೀಡಿದ್ದು. ಕೆಲಸ ಮಾಡಬೇಡಿ ಅನ್ನೋದು, ಲೈವ್ ವೀಡಿಯೋ ತೋರಿಸಬೇಡಿ ಅನ್ನೋದು ಅಷ್ಟೇ. ಓಕೆ ಓಕೆ ಓಕೆ, ಅದು ತೋರಿಸೋದಿಲ್ಲ. ಅದು ಅಂದರೆ ನಾನು ಇಲ್ಲಿ ಲೈವ್ ಮಾಡ್ತಾ ಇರುವಾಗ ಅದು ಅಲ್ಲಿ ಇರ್ತದೆ. ಹಾಗೆ ನಾನು ಕಟ್ತಾ ಇರ್ತೇನೆ ಒಮ್ಮೊಮ್ಮೆ ಬೀಡಿ. ಹಾಗೆ ಅದು ಸಡನ್ನಾಗಿ ಮೊಬೈಲ್ ಹೀಗೆ ಮಾಡುವಾಗ ಬರ್ತದೆ, ಅದು ಗೊತ್ತಾಗಿದೆ. ಫುಲ್ಲು ನಾನು ತೋರಿಸಲಿಲ್ಲ ವೀಡಿಯೋನು. ನೀವು ನೋಡಿದ್ದೀರಾ? ಇಲ್ಲಲ್ಲ, ಸ್ವಲ್ಪ ಬಂದದ್ದು ಅದು. ಅದು ಮೊಬೈಲ್ ಆಚೆ ಈಚೆ ಮಾಡುವಾಗ ಸ್ವಲ್ಪ ಬರ್ತದೆ. ಯಾಕೆಂದರೆ ಕಾಲ್ ಬರ್ತದಲ್ಲ, ನಾವು ಮೊಬೈಲ್ ಲೈವ್ ಮಾಡುವಾಗ ಕಾಲ್ ಬರ್ತದೆ. ಕಾಲ್ ಅಟೆಂಡ್ ಮಾಡಲೇಬೇಕು ಬೇಕಾಗ್ತದೆ, ಇಲ್ಲದಿದ್ದರೆ ಮನೆಯಲ್ಲಿ ಬೈತಾರೆ, ಯಾಕೆ ನೀವು ಕಾಲ್ ತೆಗೆದಿಲ್ಲ ಅಂತ. ಓಕೆ, ನಿಮಗೆ ಇಷ್ಟ ಆಗಲಿಲ್ಲ. ಓಕೆ, ಪರವಾಗಿಲ್ಲ, ನೋ ಪ್ರಾಬ್ಲಮ್. ಇಲ್ಲ, ನಾನು ಇನ್ನೂ ಬೀಡಿದ್ದು ತೋರಿಸೋದಿಲ್ಲ. Okay, thank you. ಮನಸ್ಸಿಗೆ ಬೇಜಾರಾಗಿದೆ? ಇಲ್ಲ ಇಲ್ಲ, ಬೇಜಾರಿಲ್ಲ. ಅಲ್ಲ, ಜಸ್ಟ್ ಹೀಗೆ ಹೇಳಿದ್ದು. ಅದಕ್ಕೆ ಒಂದು ಒಂದು ಟೈಮಲ್ಲಿ ಅದು ಅಂದರೆ ಜೀವನವೇ ನಡೀತಾ ಇತ್ತಂತ ನಮಗೆ ಅಂಥದ ಒಂದು ಬೀಡಿಯನ್ನು ಇಲ್ಲಿ ಮಂಗಳೂರಲ್ಲಿ ದೇವರಂತ ಪೂಜೆ ಮಾಡ್ತಾರೆ ಬೀಡಿಯನ್ನು. ಬೀಡಿ ಕಟ್ಟಿಯೇ ಕಲ್ತವರಿದ್ದಾರೆ. ಹಾಗೆ ಅದಕ್ಕೆ ಹೇಳಿದ್ದು. ಈಗ ಬೇರೆ ಬೇರೆ ಕೆಲಸ ಉಂಟು, ಮಾಡ್ತಾರೆ. ಆದರೆ ಈಗ ಕೂಡ ಕೆಲಸಕ್ಕೆ ಹೋಗದವರು ಮನೆಯಲ್ಲಿ ಕೂತ್ಕೊಂಡು ಈಗಲೂ ಬೀಡಿ ಕಟ್ತಾರೆ ಹಾಗೆ. ಹಾಂ, ತೂಯರ ಭಾವನು ತುಗಿ ತುಯಿಲ ಕಾಪುಂಡ. ಮನಸ್ಸಿಗೆ ಬೇಜಾರಿದೆ? ಇಲ್ಲಪ್ಪ, ಮನಸ್ಸಿಗೆ ನನಗೆ ಬೇಜಾರಿಲ್ಲ. ನೀವಲ್ಲ ಹೇಳಬೇಡಿ ಹಾಗೆ ಬೀಡಿದ ಬಗ್ಗೆ ಹಾಗೆ ಅಷ್ಟೇ. ಓಕೆ, ಯಾವುದೇ ವಿಷಯದ ಬಗ್ಗೆ ಮಾತಾಡೋದಿದ್ರು ಅಲ್ಲ, ಕೆಲವೊಂದು ವಿಷಯದ ಬಗ್ಗೆ ಗೊತ್ತುಂಟು, ಅದರಿಂದ ಪ್ರಾಣ ಹೋಗ್ತದೆ. ಅದು ಬೀಡಿ ಇದು ಕಟ್ಟಲ್ಲಿ ಇರ್ತದಲ್ಲ, ಬೀಡಿದು ಪ್ಯಾಕಲ್ಲಿ, ಅದರಲ್ಲಿ ಇರ್ತದೆ. ಪ್ರಾಣ ಹೋಗ್ತದೆ, ತಂಬಾಕು ಸೇವನೆ, ಧೂಮಪಾನ ಮಾಡಿದರೆ ಹೋಗ್ತದೆ, ಅದೆಲ್ಲ ಇರ್ತದೆ. ಆದರೂ ಬ್ರಷ್ ಬೊಕ ಬ್ರಷ್ ಬೇತೆ ಕೊಂಬ ದೀತೆರ, ಹೊಸದು ಬ್ರಷ್ ಬಂದಿರು. ಹಾಂ, ಅಲ್ಲಿ ಹೊಸದು ಬ್ರಷ್ ದೀತೆರಾ ಅನ್ಪೊಪ್ಪ ಅಲ್ಪ ತೂಲ. ಅದು ಚಂಡಿ ಚಂಡಿ ಉಂಟು. ಮನಸ್ಸಿಗೆ ಬೇಜಾರಿಗೆ ಸಾರಿ. ಇರೇನು ಬೊಕ್ಕ ಬಾವನ್ ತೂಯಿಲ ಕಾಣ ಅಂದೆ. ತೂಯರತೆ, ಒಂದು ಕಮೆಂಟ್ ಮಲ್ಪಲೆ, ಲೈಕ್ ಕೊಡ್ದು ಬಿಡ್ಲೆ. ತೂಯಲ್ಲ. ಶಾರ್ಟ್ ವೀಡಿಯೋ ತೂಯ. ಓಕೆ ಓಕೆ, ಸಿಂಪಲ್ ಬಯಾನ್ಲ ತೂಪೇರ್ನ ಶಾರ್ಟ್ ವೀಡಿಯೋ ತೂದು ಬೊಕ್ಕ ಕಮೆಂಟ್ ಮಲ್ಪುವೆ. ಕಮೆಂಟ್ ಪಾಡ್ಂಡ ಈರ್ ಕಮೆಂಟ್ ಪಾಡಿಯಾಡ. ಹಾಂ ಹಾಂ ಹಾಂ, ಹೌದಕ್ ದುಂಬುದ ಅವು ದಾದ ಮಲ್ತೀತ ಆತು ಮುರಣಿ ಕಂದಿನ ಅವು ಬ್ರಷ್ಲ. ಈ ಅವು ಬ್ರಷ್ ಒಲ್ತು ಕಂದಿನಿ ಯೆಲ್ಲೋ ಕಲರ್ದ. ಅವು ಇತ್ತೆ ಚೀಲ. ಹೌದಿಲ್ಲ, ಐತೆ ಚೀರಾವಡಿ. ಎಂಕ್ ಅಜ್ಜನ ಕೋಲ ಮಲ್ಪರೆ ಮನಸ್ಸು ಉಂಡು ಅಂದೆ. ಕೋಲ ಮಲ್ಪರೆ ಮಲ್ಪರೆ ಅಣ ಅಂಚತ್ತು ಪಂಡ ಮಲ್ಪುಡಾಪುಂಡು. ಐಕ್ ಪರಕೆ ಮಿನಿತ್ತನ ಮಲ್ಪುಲೆ ಮಲ್ಪುಡಾಪುಂಡು. ಇರಡೆ ಪೋಪರತೆ, ಅವಳು ಮಲ್ಪಲೆ. ಏರ್ ಪಂಡರ್ ಕುತ್ತಾರಡೆ ಅವಳ ಪಂಡರತೆ, ಅವಳು ಮಲ್ಪಲೆ. ಪರಕೆಲ ಪಂತೆ ಆಸೆ ನೆರವೇರಿಸೋಡು ನಟ್ಟುಲೆ ಅಂದಂದು. ಓಕೆ ಓಕೆ, ನಾ ಈರ್ನ ಆಸೆ ನೆರವೇರಡು. ಆಯ್ನಾತ್ ಬೇಗ ಈರು ಕೊರಗಜ್ಜನ ಕೋಲ ಕೊರ್ಪಿಲಕ ಆವಡ್. ಓಕೆ. ಅಂದೆ. ಓಕೆ ಓಕೆ, ಎಂಕ್ ಎಂಕ್ ಪೂರ ಒಲ್ಪ ಪೂರ ದಾದಂದು ಗೊತ್ತುಜ್ಜಿ. ಅವು ಕೊತ್ತರಡು ಅನ್ ಪೋತುಜಾನ್ ಪನ್ಪಿನ ಕೇಂದೆ, ಪುದರ್ ಪೋತಿನ ಸ್ಥಳ ಪಂದ್ ಕೇಂದೆ. ಓಕೆ ಓಕೆ, ಬರ್ಕ ಬರ್ಕ. ಈರೊಂಜಿ ಇನ್ವಿಟ್ ಇನ್ವಿಟ್ ಇನ್ವೈಟ್ ಮಲ್ಪಲೆ ಎಂಕ್ಲೆನ್. ಏಪ ಪಂದ್ ಟೈಮಿಂಗ್ಸ್ ಪಾಡ್ಲೆ, ಬರ್ಪ ಎಂಕುಲು. ಪ್ರೀತಿ ಅಕ್ಕನಕ್ಲೆ ಪೂರ ಪನ್ಲೆ, ಮಾತೆಲ್ಲ ಬರ್ಪೇರು. ಖಂಡಿತ. ದಿನ ನಿಘಂಟು ಆತಿಜಿ. ಓಕೆ ಓಕೆ, ದಿನ ನಿಘಂಟು ಆಯ್ಕ ಪಲ್ಲೆ. ಯಾರಿದ್ದೀರಾ ಕಮೆಂಟ್ ಮಾಡಿ. ಇಲ್ಲದಿದ್ದರೆ ನಾನು ಮತ್ತೆ ಲೈವ್ ಎಂಡ್ ಮಾಡ್ತೇನೆ. ಒಂದು ಬಿಸ ಬಿಸ ಕಮೆಂಟ್ ಮಾಡಿ, ರಪ ರಪ ಒಂದೊಂದು ಕಮೆಂಟ್ ಹಾಕಿ, ಸಪೋರ್ಟಿಂಗ್ ಮೆಸೇಜ್ ಹಾಕಿ, ಮತ್ತು ನಾನು ಲೈವ್ ಎಂಡ್ ಮಾಡ್ತೇನೆ. ಓಕೆ, ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ. ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದ. Thank you so much. ಸಂಜೆ 5 ಗಂಟೆಗೆ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ. Thank you all.